ಹಾಯ್ ಹಲೋ ನಮಸ್ಕಾರ ಮಾತಾರೆಗ್ಲ ವೆಲ್ಕಮ್ ಟು ತುಳು ಪ್ರೊಫೆಷನಲ್ ಪಾಡ್ಕಾಸ್ಟ್ ಇನ್ನೆಂಕ್ಲು ದುಬೈಡ್ ಒಂಜಿ ತುಳುಟ್ ಒಂಜಿ ಸ್ಪೆಷಲ್ ಪಾಡ್ಕಾಸ್ಟ್ ಶೂಟ್ ಮಲ್ದ ಈ ಒಂಜಿ ಪಾಡ್ಕಾಸ್ಟ್ಗೆ ಎಂಕೆಲ್ಲ ಇನ್ನಿತ ಗೆಸ್ಟ್ಲ ಆತೆ ಸ್ಪೆಷಲ್ ಆದುಲ್ಲೇರು ಸೋಷಿಯಲ್ ವರ್ಕರ್ ಅಂಚನೆ ಬಾರಿಮಲ್ಲ ಬ್ಲಡ್ ಡೊನೇಟರ್ ಮಿಸ್ಟರ್ ಬಾಲಕೃಷ್ಣ ಸಾಲಿಯನ್ ದುಬೈ ವೆಲ್ಕಮ್ ಟು ಶೋ. ಥ್ಯಾಂಕ್ಸ್ ಅಕ್ಷಯ್. ಮೇರೊಂಜಿ ಕರೀನ 15 ವರ್ಷ ಹಿಡ್ದು ದುಬೈಡ್ 400 ಎಬವ್ ಬ್ಲಡ್ ಕ್ಯಾಂಪ್ ಮಲ್ದಿರು ಅವೇತು ದಾನಿಲ್ ನಕಲಿನ ಸಹಕಾರಡ್ ಬ್ಲಡ್ ಕ್ಯಾಂಪ್ ಮಲ್ತದು ಅವೇತು ಜನಕ್ಲಿನ ಜೀವ ಒರಿಪಾದಿನ ಪುಣ್ಯ ಕೆಲಸ ಮೇರೆಗೆ ದುಬೈದ ಹೆಲ್ತ್ ಡಿಪಾರ್ಟ್ಮೆಂಟ್ ಅಂಚೆನೆ ಕನ್ನಡ ತುಳು ಬೊಕ್ಕ ಕನ್ನಡ ಪರ ಸಂಘಟನೆಲು ಅವೇತು ಪ್ರಶಸ್ತಿಲೇನು ಮೆರ್ನ ಮಟ್ಟೆಲಿಗೆ ಬಾರ್ದೇರು ಬೊಕ್ಕ ಕರೀನ ವರ್ಷ ಪಂಡ 2023 ಗಲ್ಫ್ ಕರ್ನಾಟಕ ರತ್ನ ಪನ್ಪಿನಂಚಿನ ಒಂಜಿ ಅವಾರ್ಡ್ಲ ಮೇರ್ನ ಮಟ್ಟೆಲಿಗೆ ಬೈದುಂಡು ಅಂಚಿತ್ತಿನ ತುಳುನಾಡದ ತುಳು ಅಪ್ಪೆನ ಪೆರ್ಮೆದ ಮಗಕ್ ಕುಡರ ಎಂಕಲ್ನ ಡ್ರೀಮ್ ಕ್ಯಾಚರ್ದ ಪರವಾದ ಒನ್ಸ್ ಅಗೇನ್ ಉಡಲ್ದಿಂಜಿ ಸೊಲ್ಮೇಲು ಬಾಲನ್ನ ಇರೇಗಲ ಮಸ್ತ್ ಥ್ಯಾಂಕ್ಸ್ ನಮ್ಮನ್ನು ಗುರುತಿಸಲಿಕ್ಕೆ ಮಸ್ತ್ ಜನ ನಮ್ಮ ಡೋನರ್ಸ್ ಸಪೋರ್ಟ್ ಉಳ್ಳರು ಮಾತಾ ಅಸೋಸಿಯೇಷನ್ದಾಗೆಲ್ಲ ಅಕಲ್ನ ಪರವಾದ ಇರೇಗಲ ಧನ್ಯವಾದ ಪನ್ನೊಂದುಲ್ಲೆ ಥ್ಯಾಂಕ್ಸ್ ಮಸ್ತ್. ಬಾಲನ್ನ ನಮ್ಮ ಇನ್ನಿತ್ತ ಈ ಪಾಡ್ಕಾಸ್ಟ್ ಬ್ಲಡ್ ಡೊನೇಷನ್ದ ವಿಚಾರಡು ಅಂತೆ ಪಾತ್ರಗತೆ ಮಲ್ಪರಲ್ಲ ಪಂಡ ಮಸ್ತ್ ಇರಡ್ದೆ ಮಸ್ತ್ ಇನ್ಫಾರ್ಮೇಷನ್ ಗೆತ್ತೊಂಡ್ರೆ ಒಳ್ಳೆ ಬೊಕ್ಕ ಎನ್ನಡ ಇಪ್ಪುನ ಒಂತೆ ಕ್ವಶನ್ಸ್ಲ ಇರಕ್ಕೆ ಏನ್ರೆ ಒಳ್ಳೆ ಐಡ್ದು ದುಂಬು ಇರ್ನ ಒಂಜಿ ಚೈಲ್ಡ್ಹುಡ್ದ ವಿಚಾರಡು ಅಂತೆ ಪಾತೆರ್ಗೆ ಪಂಡ ಇರು ಪುಟ್ಟು ಬಲತಿನ ಊರು ಬೊಕ್ಕ ಇರ್ನ ಕಲ್ತಿನ ವಿಚಾರ ವಿದ್ಯಾಭ್ಯಾಸದ ವಿಚಾರಡು ಪನ್ಪುಂಡು ನಂಡ ಎಂಗ್ಲೆ ಒಂಚೆ ಇಂಟರಾಕ್ಷನ್ ಕೊರ್ಲೆ ಇದು. ಓಕೆ, ಮಾತೆರೆಗಳ ನಮಸ್ಕಾರ. ತುಳುವಪ್ಪನ ಜೋಕುಲೆಗೆ ಮಾತೆರೆಗಳ ನಮಸ್ಕಾರ. ಎನ್ನ ಪುದರ್ ಬಾಲಕೃಷ್ಣ ಸಾಲಿಯನ್ ಪಂದು ಎನ್ನ ಊರು ಎರ್ಮಾಳು ಅಂಚನೆ ಎರ್ಮಾಳು ಪಂಡ ಮಾತೆರೆಗಳ ಗೊತ್ತುಂಡು ಪಡುಬಿದ್ರಿ ಬೊಕ್ಕ ಕಾಪುದನ ರೂಟ್ ಬರ್ಕೊಂಡವು ಎರ್ಮಾಳು ಬಡ ಪಂದು ಅವಳು ಪುಟ್ಟು ದಿನ ಏನು ಬೊಕ್ಕ ಎಜುಕೇಷನ್ಲ ಅಲ್ಪನಿ ಮಲ್ದ ಎನ್ನ ಅಮ್ಮಗಳ ಪಪ್ಪಗಳ ಯಾನು ಈ ಸಮಯಡು ಯಾನು ಅಲ್ಕಲೆಗಳು ಸೊಲ್ಮೇನು ಪನ್ನೋಡು ಹಾಕೊಂಡು ನನ್ನ ಅಕಲಡೆ ಹೆಸರಾದ ಯಾನು ಮೂಲ ಉಲ್ಲೇನಿ ಅಕಲಡೆ ಹೆಸರಾದ ಈ ಕೆಲಸವನ್ನು ಮಲ್ಪರೆ ಎಂಕ್ ಸ್ಫೂರ್ತಿ ದಿಗದುಂಡು ಅಂಚ ಅಕಲೆಗಿಲ್ಲ ಮಸ್ತ್ ಸೊಲ್ಮೇಲೇನು ಪನ್ನೊಂದು ಬೊಕ್ಕ ಯಾನು PUC ಮಲ್ತದ ಅಲ್ಪ ಇಂಕಲ್ನ ಊರುಡೆ ಉಂಡು ಅಪ್ ಟು 12th ಅದಗೆಲ್ಲ ಸ್ಪೋರ್ಟ್ಸ್ ಮಾತ್ರ ಇತ್ತೇನು ವಾಲಿಬಾಲ್ ಥ್ರೋಬಾಲ್ ಅಂಚನೆ ಇಂಡೋರ್ ಗೇಮ್ಸ್ ಚೆಸ್ ಬೊಕ್ಕ ಕ್ಯಾರಮ್ ಬೊಕ್ಕ ಶಾರ್ಟ್ ಪುಟ್ಟು ಐಟ್ ಮಾತ್ರ ಇತ್ತೆ ಬೊಕ್ಕ ಕಾಲೇಜಿಗೆ ಹೋನಾಗ ನಮ್ಮ ಥ್ರೋಬಾಲ್ದ ಟೀಮ್ದ ಕ್ಯಾಪ್ಟನ್ ಆದಿತ್ತೇನೆ ಇಂಕಲ್ನ ಥ್ರೋಬಾಲ್ದ ಟೀಮು ಸ್ಟೇಟ್ ಲೆವೆಲ್ ಮುಟ್ಟಬಹುದು. ಓಕೆ, ಐಟ್ ಸಿಂಡಿಕೇಟ್ ಬ್ಯಾಂಕಿಗೆ ಸುಮಾರು ಜನಕ್ಕೂ ಕೆಲಸ ಆಗ್ತದೆ ನಮ್ಮ ಸ್ಟೂಡೆಂಟ್ಸ್ನ ಕಲೆಗೆ ಅಂದೆ ಅಂದ ಎರ್ಮಾಳ್ ಬೊಕ್ಕ ಪಡುವಿದ್ಯದ ಕಲೆಗೆ ಸ್ಪೋರ್ಟ್ಸ್ ಮ್ಯಾನ್ ಕಮ್ ಸೋಷಿಯಲ್ ವರ್ಕ್. ಓಕೆ, ಅಂಚ ಮತ್ತ ಇರೆಗ್ ಸ್ಪೋರ್ಟ್ಸ್ ಇರೆಗ್ ಏತ್ ಪಂಡ ಮಸ್ತ್ ಇಂಟ್ರೆಸ್ಟ್ ಇತ್ತಂಡ ಇರ್ನ ಒಂಜಿ ಓ ಇರೆಗ್ ಲೈಕ್ ಐತೆ ಪನ್ಪುಂಡ ಫುಟ್ಬಾಲ್ ಕ್ರಿಕೆಟ್ ಆವಡ್ ವಾಲಿಬಾಲ್ ಮಸ್ತ್ ಇರೆಗ್ ಇಷ್ಟ ಆಯ್ನ ಗೇಮ್ ಪಂಡ ಓ ಇರೆಗ್ ಇಷ್ಟ ಏನು ಗೇಮ್ ಪಲ್ಲ ಫುಟ್ಬಾಲ್ ಎಂಕಲ್ ಕಂಡೋಡ್ಗೊ ಬಂದು ಅಲ್ಪ ಬೈಯಡ್ ಎಂಕಲ್ ಸ್ಟೂಡೆಂಟ್ಸ್ ಮಾತ ಒಟ್ಟಾದು ಒಂಜಿ ಸೈಡೆಡ್ ವಾಲಿಬಾಲ್ ಒಂಜಿ ಸೈಡೆಡ್ ಫುಟ್ಬಾಲ್ ಒಂಜಿ ಸೈಡೆಡ್ ಕಬಡ್ಡಿ ವಿಕ್ಟ್ರಿ ಮತ್ತೆ ಊರ್ದ ಸುಮಾರು ಗೇಮ್ಲು ಇತ್ತೆ ಅವು ತೂವರೆಜ್ಜಿ ನಾವು ಊರು ಪೋನಾಗ ಅಕ್ಲು ಏರ್ಲ ಪಡ್ಡ ಇಡ ಆವಡು ಎಂಕಲ್ ಇಲ್ಲಿ ಕಡ್ಲ ಬರೀಟು ಅಲ್ಪ ಏರ್ಲ ಇಜ್ಜೇರು ಜೂನಿಯರ್ ಕಾಲೇಜ್ ಅಲ್ಪ ಆವಡು ಬಾರಿ ಕಮ್ಮಿ ಉಳ್ಳೇರು ಬಟ್ ಕಮ್ಮಿ ಆಯ್ತು ಆಗಲ್ಲ ಇಂಟ್ರೆಸ್ಟ್ ಮತ್ತೆ ಅದರ್ ಸೈಡ್ಸ್ ಮಾಡರ್ನ್ ಸ್ಟೈಲ್ಸ್ ಹೋಗ್ಬೋದು ಮೊಬೈಲ್ ಬೊಕ್ಕ ಗೊತ್ತುಂಡು ಇದಕ್ಕೆ ಎನರ್ಜಿ ಜಾಸ್ತಿ ಸೋಷಿಯಲ್ ಮೀಡಿಯಾ ಮಸ್ತ್ ಆಕ್ಟಿವ್ ಇತ್ತದ ಜೋಗುಲು ಮಾತಾಡಲ್ಲ ಸೋಷಿಯಲ್ ಮೀಡಿಯಾ ಡೇ ಮಸ್ತ್ ಡೀಪ್ ಆಗಿ ನಮ್ಮನ ದುಂಬುದ ಗೇಮ್ಸ್ ಆವಡ್ ಕಬಡ್ಡಿ ಆವಡ್ ಇರ್ನ ದುಮ್ಮಂಜಿಗೋ ಲಗೋರಿ ಗೊಬ್ಬೊಂದಿತ್ತ ಎಂಚಿನ ಮಾತ ದುಂಬುದ ಗೊಬ್ಬುಲು ಇದ ಮಾತಾಡಲ್ಲ ಮಸ್ತ್ ಜನ ಮದತ್ತೊಂದಿಲ್ಲ. ಸೊ ಅಂಚ ಇರು ದಾಯಗಿರೆಗ್ ಸ್ಪೋರ್ಟ್ಸ್ ಇರು ಇತ್ ಸ್ಟೇಟ್ ಲೆವೆಲ್ ಮುಟ್ಟ ಪೋತಿನಾರು ದಾಯಗಿರೆಗ್ ಕಂಟಿನ್ಯೂ ಮಲ್ತಿಜಾರ ಇದು ಪಂಡ ದಾಯಗ ಐಟೈರೆಗ್ ಅಡ್ವಾನ್ಸ್ ಪಂಡ ಇತ್ತ ಮಸ್ತ್ ಆಪರ್ಚುನಿಟಿ ಬರೋಂಡಿರೆಗ್ ಸ್ಪೋರ್ಟ್ಸ್ ಪೋಂಡ ಇದಾಯಗ ಅಲ್ಪ ಸ್ಟಾಪ್ ಮಲ್ತಾರ ಇಂಚ ದಾಲ ಜವಾಬ್ದಾರಿ ಮಿನಿ ಬತ್ತಂಡಿರೆಗ್ ಇಲ್ಲದ ವಿಚಾರಡು ಇಜ್ಜಿ ಯಾನು ಅಲ್ಪ ಎಜುಕೇಷನ್ ಆಯ್ಬೊಕ್ಕ ಯಾನು ಬಾಂಬೆ ಬರ್ತದ ಬೊಕ್ಕ ಅಲ್ಪ ಮಸ್ಕಟ್ ಬತ್ತ ಯಾನು ಓಕೆ ಅಂಚ ಯಾನು ಒಂಜಿ 5 ವರ್ಷ ಮಸ್ಕಟ್ ಇತ್ತೆ ಜವಾಬ್ದಾರಿ ಬತ್ತಂಡು ಅಂಚ ಬೊಕ್ಕ ಸ್ಪೋರ್ಟ್ಸ್ ಕಂಟಿನ್ಯೂ ಮಲ್ಪರೆ ಪೋತಿಜೆ ಇರ್ನಾಗೊಂಜಿ ಈರೊಂಜಿ ಕಾಲೇಜ್ ಲೈಫ್ ಇಪ್ಪುನಾಗ ಮಾತೆರೆಗ್ಲ ಒಂಜಿ ಕನ ಪಂಡದ ಇಪ್ಪುಂಡು ಡ್ರೀಮ್ ಇಪ್ಪುಂಡು ಯಾನು ಇಂಚಿನ ಆವಡು ಪಂಡ ಡಾಕ್ಟರ್ ಇಂಜಿನಿಯರ್ ಅಂಚಿನ ಒಂಜಿ ಮಲ್ಲ ಮಟ್ಟದ ಕನ ಇಪ್ಪುಂಡು ಕೆಲದಕ್ಲಿಗೆ ಎಲ್ಲೆ ಮಟ್ಟದ ಕನ ಇಪ್ಪುಂಡು ಅಂಚಿನ ಇಟ್ಟು ಇರೆಗ್ದಾಲ ಅಂಚಿನ ಮಾತ ಡ್ರೀಮ್ ದಾಲ ಇತ್ತುಂಡೆ ಇರ್ನ ಒಂಜಿ ಪನ್ಪುನ ಅಂಡ ಪರ್ಟಿಕ್ಯುಲರ್ ಡ್ರೀಮ್ ದಾಲ ಇತ್ತಿಜಿ ಇತ್ತೆ ಪನ್ನಗ ಮಾತ ಜೋಕುಲೆಗ್ಲ 2ನೇ ಕ್ಲಾಸ್ ಡ್ರೀಮ್ ಮಲ್ಪರೆ ಶುರು ಮಲ್ಪೇರು ಅದಾಗ ಒಂತೆ ಕಮ್ಮಿ
ಅದೇ ಅದಕ್ಕೆ PUC ಆವನಗನೆ ಬೊಕ್ಕಕ್ಕೆ ಇನ್ನು ದಾದ ಆವರಂಡು ಬಂತು ಅಂದ್ ಫ್ಯೂಸ್ ಆಯ್ತು ಅಂಚ ಅದು ಆತು ಜೋರದ ಡ್ರೀಮ್ ಇತ್ತಿಜಿ ನಮ್ಮಡ ಪನ್ನ ಎನ್ನ ಬ್ರದರ್ಸ್ ಗಲ್ಫ್ ಇಡ್ತೀರ ಅಂಚೆ ಗಲ್ಫ್ ಪೋಡು ಪಂದ ಆಸೆ ಇತ್ತಂದು ಓಕೆ ಅಂಚೆ ಎಜುಕೇಶನ್ ಮುಗಿತದ್ದು ಬಾಂಬೆ ಬತ್ತುವಂತ ಎಕ್ಸ್ಪೀರಿಯನ್ಸ್ಗೆ ತಂದು ಬೊಕ್ಕ ಮಸ್ಕತ್ ಬತ್ತೇನು 5 ವರ್ಷ ಮಸ್ಕತ್ ಇಡುತ್ತೆ ಬೊಕ್ಕ ದುಬೈ ಬತ್ತಿ ಓಕೆ ಈರ್ ಪಂಡ ಇರ್ನ ಗಲ್ಫ್ ಎಂಟ್ರಿ ಪಂಡ ವಿದೇಶಿ ಜೀವನ ಇರ್ನ ಬ್ರದರ್ಸ್ನ ತ್ರೋ ಬತ್ತಿನ ಪಂಡ ಇರ್ನ ರಿಲೇಟೆಡ್ ನಕಲ ಮುಖಾಂತರ ಬತ್ತೀನಿ ಅಂದಂದು ಎನ್ನ ಅಣ್ಣೆ ಎತ್ತೀರಿ ಡಾಕ್ಟರ್ ಸಾಲಿಯನ್ ಮಸ್ಕಟ್ ಇಡುತ್ತೀರಿ ಆರ್ನ ತ್ರೂ ಏನು ಮಸ್ಕಟ್ ಬತ್ತದು ಅಲ್ಪ ಡಾಟ್ಸಲ್ ಒಂದು ಕಂಪನಿ ಉಂಡು ಅವಳು ಇತ್ತೆ 5 ವರ್ಷ ಬೊಕ್ಕ ಮಸ್ಕಟ್ ಬತ್ತಿ ಓಕೆ ಫಸ್ಟಿಗೆ ಮಸ್ಕತ್ ಬೈನ ಮಸ್ಕತ್ 5 ವರ್ಷ ಇತ್ತೆ 93 ಆನ್ ದುಬೈ ಬತ್ತಿ ಅದೇ ಈರು ದುಬೈಗೆ ಬತ್ತದು ಪಂಡ ಇರಗೆ ಇತ್ತ ಒಂಜಿ ಬ್ಲಡ್ ಡೊನೇಟ್ ಮಲ್ಪನ ವಿಷಯಡು ಮಸ್ತ್ ಇರು ಒಂಜಿ ಮಸ್ತ್ ಅಚೀವ್ಮೆಂಟ್ ಮಲ್ದಾರಿ ಇರು ಈ ಅಚೀವ್ಮೆಂಟ್ಗೆ ಇರಗೆ ಸ್ಫೂರ್ತಿ ಇರು ಪಂಡ ಇರಗೆ ಬ್ಲಡ್ ರಕ್ತದಾನ ಜಾಗೃತಿದ ವಿಚಾರಡು ಇರಗೆ ಈ ಒಂಜಿ ವಿಚಾರಡು ಎಂಚ ಸ್ಫೂರ್ತಿ ಕೊರ್ನಿ ಏರು ಈ ವಿಚಾರಡು ಇರಗೆ ಎಂಚ ಇರಗೆ ಒಂಜಿ ಪಲವು ಮಲ್ತು ಕೊರ್ಪಾರ ಬ್ಲಡ್ ಡೊನೇಷನ್ ದ ಸ್ಫೂರ್ತಿ ಪನ್ನಾಗ ಎಂಕಿ ಆಕ್ಚುಲಿ ಊರುಡು ಉಪ್ಪನಗನಿ ಮಣಿಪಾಲ್ ಹಾಸ್ಪಿಟಲ್ಗೆ ಮತ್ತೆ ಬೋಂದಿತ್ತೆ ಏರ್ ಅವಳು ಪೇಷಂಟ್ಸ್ ಉಪ್ಪುವೇರು ಅಕಲೆಗೆ ಮತ್ತೆ ಒಂತೆ ಬ್ಲಡ್ ಡೊನೇಷನ್ MIT ಕಾಲೇಜ್ ಅವಾರ್ಡ್ ಅಲ್ಪ ಕಾಲೇಜ್ ದಕಲೇನು ಪಣ್ಣಂದಂಡ ಅಕಲು ಒಂಜಿ 10 ಜನ 15 ಜನ ಬರೋಂದಿತ್ತೀರು ಅಂಚ ಐತ ಬಗ್ಗೆ ಬೊಕ್ಕ ಎನ್ನ ಅಣ್ಣೆ ಡಾಕ್ಟರ್ ಆದಿತ್ತೀರು ಅಂಚ ಒಂತೆ ನಾಲೆಜ್ ಇತ್ತನಿ ಅಂಡ ಬೊಕ್ಕ ಏನು ಮ್ಯಾರೇಜ್ ಆಯಿನ್ಲ ಎನ್ನ ಮೆಡಿಕಲ್ ಫೀಲ್ಡ್ ದಾರಿ ಲಕ್ಷ್ಮೀ ಬಂದಾರು ನರ್ಸಿಂಗ್ ಸೂಪರ್ವೈಸರ್ ಅದು ಅಂಚ ಅದು ಒಂತೆ ಜಾಸ್ತಿ ದಿಕ್ಕಂಡು ಸೊ ಅವೇನು ಊರು ಮಣಿಪಾಲಡ್ಲ ಏನು ಡೊನೇಟ್ ಮಲ್ದೆ ಬಾಂಬೆಡ್ಲ ಮಲ್ದೆ ಮಸ್ಕಟ್ಟಿಡ್ಲ ಮಲ್ದೆ ಮೂಲ ಬರ್ತದ ಇಂಕಲ್ನ ಜಾಸ್ತಿ ಮಲ್ಪರ ದಿಕ್ಕಂಡಂತೆ ಅವೇರ್ನೆಸ್ ಒಂತೆ ಕಮ್ಮಿ ಇತ್ತು ಮೂಲು ಅಂಚ ಅದು ಒಂತೆ ಅವೇರ್ನೆಸ್ಲ ಮಲ್ತದ್ದು ಬೊಕ್ಕ ಎಡ್ಡೆಡು ಮಲ್ಪರೆ ಸಹಕಾರ ಅಂಡ್ ಮಾತ ಅಸೋಸಿಯೇಷನ್ ದಕಲ್ನ ಥ್ರೂ ಇದೊಂಜಿ ಬ್ಲಡ್ ಡೊನೇಷನ್ ಮಲ್ಪರೆ ಒಂಜಿ ಪರ್ಟಿಕ್ಯುಲರ್ ಏಜ್ ಇಪ್ಪುಂಡು ಪಂಡ ಅಪ್ ಟು 18 ಹಿಡಿದು 65 ಮುಟ್ಟನೆ ಅಂದು ಮೂಲು ಬ್ಲಡ್ ಡೊನೇಷನ್ ಮಲ್ಪುನಾಂಡ ಎಬೋವ್ 18 ಆದುಪ್ಪೋಡು ಬೊಕ್ಕ ಅಪ್ ಟು 65 ಮುಟ್ಟ ಕೊರೊಲಿ ಬೊಕ್ಕ ಮೂಲು ಯಾನು ಫಸ್ಟ್ ಆಫ್ ಆಲ್ ಮುಲ್ತ ರೂಲರ್ಸ್ನ ಕಲೆಗೆ ದುಬೈದ ರೂಲರ್ಸ್ನ ಕಲೆಗೆ ಅಂಚನೆ UAE ರೂಲರ್ಸ್ನ ಕಲೆಗೆ ನಂಗೆ ಒಂಜಿ ಚಾನ್ಸ್ ಕೊಡ್ತೀನಿ ಕಷ್ಟ ಅದು ಕರ್ಮಭೂಮಿಗೆ ನಮ್ಮ ಸೇವೆ ಮಲ್ಪರೆಗೆ ಕಷ್ಟ ಅದು ಒಂಜಿ ಚಾನ್ಸ್ ಕೊಡ್ತೀನಿ ಅಕಲಿಗೆ ಧನ್ಯವಾದ ಪನ್ಪೆ ಅಕಲಿಗೆ ಮಸ್ತ್ ಸೊಲ್ಮೇಲು ಅಂದ ದಾಯಪಂಡ ಮಾತೃಭೂಮಿ ಬೊಕ್ಕ ಕರ್ಮಭೂಮಿ ಋಣ ಸಂದಾರ ಮಾತೆರೆಗ್ಲ ಆಪುಜಿ ಮಸ್ತ್ ನಮ್ಮ ಇತ್ತ ಮಾತೃಭೂಮಿದ ಋಣ ಸಂದಾವಡು ನಾಂಡ ಒಂಜ ನಮ್ಮ ಆರ್ಮಿಗೆ ಪೋಡು ಬನ್ಪೇರು ಇಜ್ಜ ಒಂಜಿ ರೈತೆ ಆವಡು ಫಾರ್ಮರ್ ಆವಡು ಬನ್ಪೇರು ಇಂಚಿನ ಓಂಡಲ್ ಒಂಜಿ ಸೋಷಿಯಲ್ ವರ್ಕ್ ಇತ್ತಿಂದ ಮಾತೃಭೂಮಿದ ನಮ್ಮನ ಒಂಜಿ ಋಣ ಸಂದಾರ ಆಪುಂಡು ಬನ್ಪೇರು ಕರ್ಮಭೂಮಿ ಇಡ್ಲ ಈರ್ನ ಮುಖಾಂತರವಾದ ಪಂಡ ಇಂಚಿನ ಸೋಷಿಯಲ್ ವರ್ಕರ್ ಮುಖಾಂತರವಾದ ಬ್ಲಡ್ ಡೊನೇಷನ್ ದ ಇಂಚಿನ ಮಾತ ಕೆಲಸ ಮಲ್ತಿದ್ದು ಋಣ ಸಂದಾವಲಿ ಪನ್ಪನೆಗೆ ಈರೇ ಒಂಜಿ ಬೆಸ್ಟ್ ಎಕ್ಸಾಂಪಲ್ ಮಾತೆರೆಗ್ಲ ಆ್ಯಕ್ಚುಲಿ ನಮ್ಮ ಕರ್ಮಭೂಮಿ ನಮ್ಮ ಅವೇನು ಋಣ ಸಂದಾವಡು ಬೊಕ್ಕೊಂಜಿ ಒಂದು ನಮ್ಮ ರೆಸ್ಪಾನ್ಸಿಬಿಲಿಟಿ ಟುವರ್ಡ್ಸ್ ದ ಸೊಸೈಟಿ ಇಂದ ಪನ ನಮ್ಮ ಎನ್ನುವ ಡೆಫಿನೆಟ್ಲಿ ಮಾತೆರ್ಲ ಎಂಕೆ ಹೆಲ್ಪ್ ಮಲ್ಪೇರು ಮಾತಾ ಅಸೋಸಿಯೇಷನ್ ಲೈಟ್ ಒಂಜಿರಟ್ಟತ್ತು ಇವನ್ ನಮ್ಮ ಕರ್ನಾಟಕದ ಸಂಘ ಅವಡು ಬಂಡ್ಸ್ ಬಿಲ್ಲವ ಆಚಾರಿ ಬ್ರಾಹ್ಮಣ ಸಮಾಜ ಇವನ್ ಬ್ಯಾರಿ ಸಂಘ ಬೊಕ್ಕ ನಮ್ಮ ಮ್ಯಾಂಗ್ಳೂರ್ ಕೊಂಕನ್ಸ್ ಅಂಚನೆ ಕೊಂಕಣ್ ಯುವ ಬೊಕ್ಕ ಸುಮಾರು ಹೋಟೆಲ್ಸ್ ಉಂಡು ನಮ್ಮಡ ತಾಜ್ ಹೋಟೆಲ್ ದಕ್ಕಲು ಫಾರ್ಚೂನ್ ನಮ್ಮ ಪ್ರವೀಣ್ ಶೆಟ್ಟರ್ನ ಹೋಟೆಲ್ ದಕ್ಕಲು ಆರ್ಲಾರ್ ನಮ್ಮ ಮಮ್ಮಿ ಡ್ಯಾಡಿನ ಎನ್ವರ್ಸರಿ ದಪ್ಪಿರ ಅವಡು 16 ವರ್ಷದಿಂಚಿ ಮಲ್ತೊಂದುಲ್ಲೇರು ಅಕಲ್ನ ಎನ್ವರ್ಸರಿ ಲೆಕ್ಕೋಡು ಅವೆಲ್ಲ ಮೇ 22 ಉಂಡು ವರ್ಷಲ ಮಲ್ಪೇರು 100 ಜಾಸ್ತಿ ಡೋನರ್ಸ್ನ ಕಲಿಂಗ್ ಕೊರ್ಪೇರಾರು ಅಂಚನೆ ಸುಮಾರು ಡ್ರೈವಿಂಗ್ ಸ್ಕೂಲ್ಸ್ ಉಂಡು ಬೊಕ್ಕ ಯೋಗ ಕ್ಲಾಸಸ್ ಉಂಡು ಯೋಗ ಟೀಮ್ ಅಕಲ್ಲ ನಂಗೆ ಸಪೋರ್ಟ್ ಮಲ್ಪೇರು ಬೊಕ್ಕ ಸುಮಾರು ಕಂಪನೀಸ್ ಉಳ್ಳೇರು ಅಕಲ್ ನಡೆ ಪೋದು ನಮ್ಮ ಮೊಬೈಲ್ ಇಜೆಂಡ್ ಅಕಲ್ನ ಆಫೀಸ್ ಇಂಡೋರ್ಡು ಅವ್ನ ಮಲ್ಪೋ ನಮ್ಮ ಅಂಚ ಮಸ್ತ್ ಸಪೋರ್ಟ್ ಮಾತೇರ್ನಲ್ಲ ಸಪೋರ್ಟ್ ಅವು ಎಡ್ಡೆಡ್ ನಡತೊಂದು ಅದೇ ಇತ್ತ ಬಾಲನ್ನ ಇದು ಒಂಜಿ ಬ್ಲಡ್ ಡೊನೇಷನ್ ಮಲ್ಪೋಡಂಡ ಐಕ್ ಒಂಜಿ ಪ್ರೊಸೀಜರ್ ಪಂಡದು ಒಂಜಿ ಇಪ್ಪುಂಡು ಮೆಡಿಕಲ್ ಪ್ರೊಸೀಜರ್ ಸೊ ಎಂಚ ಅವು ದಾದಾಕತ್ತ ಎಂಚ ಇಪ್ಪುಂಡು ಓಕೆ ಡೋನರ್ಸ್ ಬ್ಲಡ್ ಡೊನೇಷನ್ ಸೆಂಟರ್ ಬರ್ಪೇರು ಅಕಲಿಗೆ ಫಸ್ಟ್ ಕ್ವೇರೀಸ್ ಉಪ್ಪುಂಡು ಅಕಲ್ ದಾದ ಮಲ್ದೇರು ದುಮಿನಾನಿ ವಿದಿನ್ 6 ಮಂತ್ ವಿದಿನ್ 1 ಇಯರ್ ಊರು ಪೋತೇರ ಅವು ಪೂರ ಕ್ವೇರೀಸ್ ಉಂಡು ಒಂಜಿ 43 ಕ್ವಶನ್ಸ್ ಉಂಡು ಅವೇನು ಅಕಲ್ ಫಿಲ್ ಮಲ್ಪೇರು IT ಇರ್ದು ಬೊಕ್ಕ ಅಕಲೇನು ರಿಜಿಸ್ಟರ್ ಮಲ್ಪೇರು ಅಕಲ್ ರಿಜಿಸ್ಟರ್ ಮಲ್ತದು ಬ್ಲಡ್ ಪ್ರೆಷರ್ ಬೊಕ್ಕ ಹಿಮೋಗ್ಲೋಬಿನ್ ಅವೇನು ಚೆಕ್ ಮಲ್ಪೇರು ರಡ್ಡೆ ಐಟ್ ಗ್ರೀನ್ ಸಿಗ್ನಲ್ ತಿಕ್ಕಿ ಬೊಕ್ಕ ದೇ ಕ್ಯಾನ್ ಡೊನೇಟ್ ಬ್ಲಡ್ ಪರ್ಫೆಕ್ಟ್ ಆ ಬ್ಲಡ್ ಡೊನೇಷನ್ ಮಲ್ತಿ ಬೊಕ್ಕ ಆ ಬ್ಲಡ್ ಬೇತಕಲೆ ಕೊರೊಡ್ಡ ದುಂಬು ಇಟ್ಟಾಕಲ್ನ ಮೇಜರ್ ಡಿಸೀಸ್ ಪುರ ಉಂಡು ಅವೇನು ಚೆಕಪ್ ಮಲ್ಪೇರು ಐಟ್ ದಾಲ ತೊಂದರೆ ಇತ್ತನಂದಾಂಡ ಡೋನರ್ಗ್
SMS ಕಡ ಬಿಡ್ಬೇಕು, ಇಮಿಡಿಯೇಟ್ಲಿ ಕಾಂಟ್ಯಾಕ್ಟ್ ಮಲ್ತು ಅರೆಗೆ ರೀಚೆಕ್ ಮಲ್ಪುವೆರು ಅವ್ಲು ಲೆತ್ತದು ಕೂಡ ಅವರ ಬ್ಲಡ್ಗೆ ತೊಂದೊಂಚೂರು ಅವೇನು ರೀಚೆಕ್ ಮಲ್ತದ್ದು ಬೊಕ್ಕ ದಲ ಆಯ್ತಾ ತೊಂದರೆ ಎಜ್ಜಿಂದ ಅಂಡ ಬಿಡ್ಪೇರು ಇಜ್ಜಿಂದ ಆಯ್ತಾ ದಲ ಆಕ್ಷನ್ ಬೋರ್ಡ್ ಅಂಡ ಅಕ್ಲು ಪನ್ಪೇರು ಗೈಡ್ ಮಲ್ಪೇರು ಏನ ಮಲ್ಪೊಡು ಇಂಚ ಮಾತ ಈತ್ ಮಾತ ಪ್ರೊಸೀಜರ್ ಉಂಟು ಇತ್ತ ಬೊಕ್ಕೊಂಜಿ ಇತ್ತ ಇರು ದುಬೈಡ್ ಇರೊಂಜಿ ಸೇವ್ ಲೈಫ್ ಅನ್ಪಿನ ಒಂಜಿ ಸಂಸ್ಥೆ ಕಟ್ಟಿಯದು ಒಂದು ಏಪ ವಾ ಟೈಮ್ ಇರು ಕಟ್ಟಿನಿ ನೆಕ್ ಏರು ಮಾತ ಪ್ರೇರಣೆ ಉಳ್ಳೇರು ಬ್ಲಡ್ ಯಾನ್ ಕೊರ್ರೆ ಶುರು ಮಲ್ದೆ ಅಪ್ರಾಕ್ಸಿಮೇಟ್ಲಿ 97 ಓಕೆ 97 98 ಯಾನ್ ಕೊರೊಂದುತ್ತೆ ಪರ್ಸನಲಿ ಬೊಕ್ಕ ಎನ್ನ ವೈಫ್ ಜಾಯಿನ್ ಆಯ್ರು ಎಂಕಲ್ ಕೊರೊಂದುತ್ತ ಒಟ್ಟು ಓಕೆ 2007 ಎಂಕಲ್ನ ಮೊಗವೀಸ್ UAE ಫಂದ್ ಒಂಜಿ ಎಂಕಲ್ನ ಕಮ್ಯುನಿಟಿದ ಅಸೋಸಿಯೇಷನ್ ಫಾರ್ಮ್ ಅಂಡ್ ಅವಳು ಯಾನ್ ಫಸ್ಟ್ ಪಂಡೆ ನಮ್ಮ ಒಂಜಿ ಸೋಷಿಯಲ್ ವರ್ಕ್ ಮಲ್ಪನೆ ಕಷ್ಟ ಒಂಜಿ ಸ್ಟೇಜ್ ಉಂಡು ಇಂಚೆ ನಮ್ಮ ಬ್ಲಡ್ ಡೊನೇಷನ್ ಮಾತ ಅಸೋಸಿಯೇಷನ್ ದಗಳೆಲ್ಲ ಮಲ್ಪಾವಲಿ ಸೊ ಆಯ್ಕೆ ನಿಕಲ್ನ ಎಂಕ್ ಸಹಕಾರ ಬೋರ್ಡ್ ಪಂಡ್ ಆಕಲ್ ಇಮಿಡಿಯೇಟ್ ಎಂಗೆ ಎಗ್ರಿ ಆಯ್ರು ಬೊಕ್ಕ ಸಪೋರ್ಟ್ ಮಲ್ತೇರು ಆಯ್ಕೆ ಇಂಚಿನ ಬೋರ್ಡ್ ಬಾಲಣ್ಣ ಅವೆನ್ನ ಮಲ್ಪುಗ ತೊಂದರೆ ಇಜ್ಜಿ ಬಂದು ಅಂಚೆ ಎಂಕಲ್ ಅವೇ ವರ್ಷ ಡಿಸೆಂಬರ್ 2 ಮುಲ್ತ ನ್ಯಾಷನಲ್ ಡೇಗ್ ಸುರು ಮಲ್ತ ನಮ್ಮ ಬ್ಲಡ್ ಡೊನೇಷನ್ ಮಲ್ಪರೆ ಮಗು ವಿಷಯ ಇದಟ್ಟು ಸ್ಟಾರ್ಟ್ ಆಂಡ್ ದುಮ್ಮು ಕರ್ನಾಟಕ ಸಂಘದಕಲ್ ಶಾಜದಕಲ್ ಪೂರ ಅವ್ಲು ಮಲ್ತೊಂದಿತ್ತೀರ ಅಜ್ಜುಮಾಂಡ್ ಮತ ಅಂಡ್ ಮೂಲ ನಮ ಸುರು ಮಲ್ತದು ಬೊಕ್ಕ ಅವು ಎಡ್ಡೆಡು ನಡತ ಸುರುವಾಂಡ್ ಐಟ್ ಬೊಕ್ಕ ಮಸ್ತ್ ಸಂಘದಕಲೇನು ಮಾತ ಅಸೋಸಿಯೇಷನ್ದಕಲೇನು ನಮ್ಮ ಆ ಪೂಲು ಜಾಯಿನ್ ಮಲ್ಪಾಯ ಓಕೆ ಅಂಚೆ ಎಡ್ಡೆಡು ನಡತನು ಓಕೆ ಅರೌಂಡ್ ಪಂಡ ಒಂಜಿ ಒಂಜಿ 15 years ದ ಇರ್ನ ಜರ್ನಿ ಒಂದು ಬ್ಲಡ್ ಡೊನೇಷನ್ ದ ಆಲ್ಮೋಸ್ಟ್ 15-16 years ಈ 15 years ಇರೋಂಜಿ ಏತ್ ಕ್ಯಾಂಪ್ ಮಲ್ದಾರು ಆಲ್ಮೋಸ್ಟ್ ಒಂಜಿ ಅಬೌವ್ 400 ಕ್ಯಾಂಪ್ಸ್ ಆತಂಡು ಬೊಕ್ಕ ಒಂಜಿ 4,000 ಯೂನಿಟ್ಸ್ ನಮ್ಮ ಬ್ಲಡ್ ಅಡೆಗ್ ನಮ್ಮ ಮಾತ ಕರ್ನಾಟಕದ ಥ್ರೂ ಅಡೆ ಬೈದನ್ ಓಕೆ ಲೈಕ್ ಕೋವಿಡ್ ಟೈಮ್ ಉಡು ಲೈಕ್ 2020 ಟೈಮ್ ಉಡು ಕೋವಿಡ್ ಇಶ್ಯೂ ಬತ್ತು ನಮಕ್ ಈ ಟೈಮ್ ಉಡಿರೇಗ ಒಂಜಿ ಏತ್ ಚಾಲೆಂಜಿಂಗ್ ಆದಿತ್ತಂದು ಈ ಬ್ಲಡ್ ಡೊನೇಷನ್ ಮಲ್ಪಿನ ಕೋವಿಡ್ ದ ಟೈಮ್ ಮಸ್ತ್ ಬಂಗ ಆತಂಡು ಬಟ್ ನಂಗೆ ಒಂತೆ ಸಪೋರ್ಟ್ ಜಾಸ್ತಿ ಇತ್ತಂದು ಕೆಲವು ಸಂಘದಗಳ್ದ ಮಾತಾಡಲು ಇತ್ತಿಜಿ ಪನ್ನಗ ಅದಾಗ ಮಾತಾಡಲ್ಲ ಹಾಸ್ಪಿಟಲ್ ಬರ್ಪಿನಿ ಅವು ಸುರೂಟ್ ಬ್ಲಡ್ ಡೊನೇಷನ್ ಸೆಂಟರ್ ಲತೀಫಾ ಹಾಸ್ಪಿಟಲ್ದ ಉಲಾಯ್ಡ್ ಇತ್ತನು ಉಲಾಯ್ಡ್ ಪನ್ನ ಗೇಟ್ದ ಉಲಾಯ್ಡ್ ಇಟ್ ಈಸ್ ನಾಟ್ ಇನ್ ದ ಹಾಸ್ಪಿಟಲ್ ಬ್ಲಡ್ ಡೊನೇಷನ್ ಸೆಂಟರ್ ಸಪರೇಟ್ ಇತ್ತನು ಬಟ್ ಹಾಸ್ಪಿಟಲ್ದ ಗೇಟ್ದ ಉಲಾಯ್ಡ್ ಅಂಚ ಏರೆಗೆ ಫೋನ್ ಮಲ್ತನಲ್ಲ ಬಾಲಣ್ಣ ಅವಳು ಹಾಸ್ಪಿಟಲ್ಗೆ ಬರ್ರೆ ನಂಗೆ ಆವಂದು ಇತ್ತ ಏರಿಯಾಗ ಗೊತ್ತುಂಡು ಮಸ್ತ್ ತೊಂದರೆ ಉಂಡು ಅಂಚಾದ ನಮ್ಮ ಆಕಲೆ ಕನ್ವಿನ್ಸ್ ಮಲ್ದ ಆಂಡಲ್ಲ ಮಸ್ತ್ ಸಪೋರ್ಟ್ ಮಲ್ದೇರು ನಂಗೆ ಸಂಘದಕಲು ಬೊಕ್ಕ ಇಂಡಿವಿಜುವಲ್ ನಮ್ಮಡ ಇತ್ತೇರು ಮಾತ ಕಮ್ಯುನಿಟಿದಕಲ್ನ ಇವಲ್ ಯಾನ್ ಪುದರ್ ಪನ್ಪುಂಡ ಹರೀಶ್ ಕೋಡಿ ಈಸ್ ಆರು ಡೊನೇಟ್ ಮಲ್ದೇರು 35-40 ಸರ್ತಿ ಜಾಸ್ತಿ ಏನಾರ್ದು ಎನ್ನೊಟ್ಟಿಗೆ ಮಲ್ಪುವಿರಾರು ಹರೀಶ್ ಕೋಡಿ ಪಂಡ ಅರ್ನ ಫ್ಯಾಮಿಲಿ ದೊಟ್ಟು ಬರ್ತದೆ ಅಂಚನೆ ಗಣೇಶ್ ರೇ ಯಾದಪ್ಪು ಸತೀಶ್ ಪೂಜಾರಿ ಅಕಲ್ ಮಾತ ಫ್ಯಾಮಿಲಿ ದೊಟ್ಟು ಬತ್ತು ನಂಗೆ ಸಪೋರ್ಟ್ ಮಲ್ಪುವೇರು ಬೊಕೊಂಜಿ ಮ್ಯಾಂಗ್ಳೂರ್ ಕುಂಕೊಂದು ಶ್ವೀನಿ ಪಂದುಲ್ಲೇರು ಯಾಪಲ್ ಎತ್ತನ್ನೆಲ್ಲ ಬರ್ಪೇರಾರು ಬೊಕ್ಕ ಕಿರಣ್ ಫ್ಲೋಯ್ಡ್ ಪಂದುಲ್ಲೇರು ಅಂಚನೆ ಅಜ್ಮಲ್ ಪಂದುಲ್ಲೇರು ನಮ್ಮ ರಿಲಿಜನ್ದ ಒಂದು ಇಜ್ಜಿ ಬಾರ್ಡರ್ ಇಜ್ಜಿ ಐಟ್ ಮಾತಾ ರಿಲಿಜನ್ದಕ್ಕೆಲ್ಲ ನಂಗೆ ಸಪೋರ್ಟ್ ಮಲ್ಪೇರು ಎರೆಗಾಂಡ್ಲ ಒಂಜಿ ಎಮರ್ಜೆನ್ಸಿ ಬ್ಲಡ್ ಬೋರ್ಡ್ ಅಂಡ ಆಯ್ನ ರಿಲಿಜನ್ ಏನಂದು ಏರ್ಲಕ್ಕೇನು ಜೇರು ಮಾತೆಲ್ಲ ಬರ್ತದೆ ಬ್ಲಡ್ ಡೊನೇಷನ್ ಮಲ್ಪೇರು ಅವು ನಮ್ಮ ಇದೊಂಜಿ ಬ್ಲಡ್ ಡೊನೇಷನ್ ಮಲ್ತಿ ಬೊಕ್ಕ ಆಯ್ಕೊಂಜಿ ಐಡ್ದು ಬೊಕ್ಕ ಒಂಜಿ ಪ್ರೊಸೀಜರ್ ಪಂಡ ಕ್ಯಾರ್ ಮಲ್ತು ನೋಡು ಪಂಡ ಆಯನ ಒಂತೆ ಜಾಗ್ರತೆ ಹಿಡ್ದು ಓಡಾಪುಂಡು ಪಂಡ ಕೆಲವುದಕ್ಲಿಗೆ ತರೆ ತಿರ್ಗಾರ ಬರ್ಪುಂಡು ಅಂಚಿನ ಮತ್ತೆ ಫಸ್ಟ್ ಟೈಮ್ ಪೂರ ಬ್ಲಡ್ ಡೊನೇಷನ್ ಮಲ್ಪುನಕ್ಲಿಗೆ ಒಂತೆ ಮಸ್ತ್ ನರ್ವಸ್ನೆಸ್ ಇಪ್ಪುಂಡಕ್ಲಿಡ ಅಂಚಿನಕ್ಲಿ ದಾದ ಒಂಜಿ ಕ್ಯಾರ್ ಮಲ್ಪುಂಡು ಫಸ್ಟ್ ಟೈಮ್ ಡೊನೇಟ್ ಮಲ್ಪುನಕ್ಲಿಗೆ ಬೊಕ್ಕ ನೆತ್ತೆರ್ ತೂದು ಎರೆಗ್ ಚಕ್ಕರ್ ಬರ್ಪುಂಡು ಅಕಲಿಗೆ ಒಂತೆ ತೊಂದರೆ ಉಂಡು ಯಾಪಲ ಅವೇನೆಂಕಲ್ ಟೇಕ್ ಕೇರ್ಗೆ ತೊಂಬ ಪನ್ನ ಅಕಲ್ನ ಒಟ್ಟಿಗೆ ಉಂತುವ ನಮ್ಮ ಬೊಕ್ಕ ಅಕಲ್ನ ಒಟ್ಟಿಗೆ ಅಕಲಿಗೆ ಒಂತೆ ಸಪೋರ್ಟ್ ಮಲ್ಪುವ ಬೊಕ್ಕ ಅಕಲಿಗೆ ಪನ್ಪ ಇಂಚೆಂಚ ಆಪುಂಡು ಯು ಆರ್ ನಾಟ್ ಡೊನೇಟಿಂಗ್ ದ ಬ್ಲಡ್ ಯು ಆರ್ ಗೋಯಿಂಗ್ ಟು ಸೇವ್ 3 to 4 ಲೈಫ್ ಒಂಜಿ ಯೂನಿಟ್ ಇಡು ಮೂಜೆ ಹಿಡ್ದು 4 ಲೈಫ್ ಸೇವ್ ಮಲ್ಪಲಿ ಎಸ್ ಬೊಕ್ಕ ಅವು ಆಫ್ಟರ್ ಡೊನೇಷನ್ ಅಕಲಿಗೆ ಪೋಸ್ಟ್ ಡೊನೇಟ್ ಪಂದು ಅಕಲಿಗೆ ಒಂದು ಕೊರ್ಪೇರು ಇಂಚಿನ ಒಂಜಿ ರಿಕ್ವೈರ್ಮೆಂಟ್ಸ್ ಉಂಡು ದಾದ ಮಲ್ಪೊಡು ಪಂದು ಐಟ್ ಮೇಯ್ನ್ ಅದು ಜಿಮ್ಗೆ ಪೋರೆ ಬಲ್ಲಿ ಬೊಕ್ಕ ಸಿಗರೇಟ್ ಒಯ್ಪರೆ ಬಲ್ಲಿ ಗಂಗ ಸರಪರ ಆಲ್ಕೋಹಾಲ್ ದೆ ತೊಂದ್ರೆ ಬಲ್ಲಿ ಅಂಚ ಮತ ಉಂಟು ಒಂದು ಪಂಡ ಬ್ಲಡ್ ಡೊನೇಟ್ ಮಲ್ತಿ ಬೊಕ್ಕ ಅಂದ ಓಕೆ ಓಕೆ ಇತ್ತೆ ಏನಂಜಿಕೇನು ಇತ್ತೆ ಬ್ಲಡ್ ಡೊನೇಟ್ ಮಲ್ಪುನಕ್ಲು ಕೆಲವದಕ್ಲು ಆಲ್ಕೋಹಾಲ್ ಗೆತ್ತೊಂದಿರು ಅಕ್ಲು ಬತ್ತಲು ಬ್ಲಡ್ ಡೊನೇಟ್ ಮಲ್ಪು ಒಂದಲ್ಲ ಇಶ್ಯೂ ಬರ್ಪುಜಿ ಆಲ್ಕೋಹಾಲ್ ಗೆತ್ತೊಂದಿನಕ್ಲು ಬರ್ಪುಜೇರಿ ಎಲ್ಲ ಡೊನೇಟ್ ಮಲ್ಪರೆ ಮೂಲ್ ಬರ್ಪುಜಿ ಆಕ್ಚುಲಿ ಅಂಚತ್ತು ಬನ್ನಿ ಅದು ಪಂಡ ಆಲ್ಕೋಹಾಲ್ ಗೆತ್ತೊಂದು ಬರ್ಪಿನತ್ತು ಐಡ್ ದುಂಬ ಆಲ್ಕೋಹಾಲ್ ಡ್ರಿಂಕ್ಸ್ ಮಲ್ಪನ ಹ್ಯಾಬಿಟ್ ಇಪ್ಪುಂಡು ಆಗ ಡ್ರಿಂಕ್ಸ್ ಸ್ಮೋಕ್ದ ಹ್ಯಾಬಿಟ್ ಇಪ್ಪುಂಡು ಆಯ್ ಬತ್ತದ ಬ್ಲಡ್ ಡೊನೇಟ್ ಮಲ್ಪೊಲಿ ದಾಲ ತೊಂದರೆ ಇಚ್ಚು
ಅಲ್ಲ ಇಶ್ಯೂ ಇಪ್ಪುಜಿ ಜಿ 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 ಅವು ಮೆಡಿಕಲ್ ಚೆಕ್ ಮಲ್ಪುವೆರು ಓಕೆ ಅಕಲ್ನ ಬಿ ಪಿ ಬೊಕ್ಕ ನಮ್ಮ ಹಿಮೋಗ್ಲೋಬಿನ್ ಮತ್ತು ಎಡ್ಡೆ ಇತ್ತನಂದ ಓಕೆ ಬೊಕ್ಕ ಮಾತ ಕೇನುವೇರು ಅಕಲಿಗೆ ಹಾರ್ಟ್ ಸರ್ಜರಿ ಆತಂಡೆ ಜಿಂಡದಾಲ ಮೇಜರ್ ಸರ್ಜರಿ ಆತಂಡ ಆಂಟಿಬಯೋಟಿಕ್ಗೆ ತೊಂದರ ಪೂರಗೆ ಕ್ವಶನ್ ಉಂಡು ಅವು ಅದು ಅವೇನು ಮಾತ ಎಡ್ಡೆಡು ಅಕಲು ಡೋನರ್ಸ್ನಾಗ ಎಡ್ಡೆ ಸಪೋರ್ಟ್ ಮಲ್ಪುವೆರು ಐಕಾಸ್ ಓಕೆ ಇತ್ತ ಯಾನು ಎರಡೆ ಕೊಂಚ ಕೇನು ದಾದ ಪಂಡ ಇತ್ತ ಒಂಜಿ ಡಿಮ್ಯಾಂಡ್ ದ ಬ್ಲಡ್ ಇಪ್ಪುಂಡು ಡಿಮ್ಯಾಂಡ್ ಓ ನೆಗೆಟಿವ್ ಪೂರ ಮಸ್ತ್ ಡಿಮ್ಯಾಂಡೆಡ್ ಬ್ಲಡ್ ಒಂದೇನು ಪೂರ ನಿಕ್ಲೆ ಎಂಚ ಮ್ಯಾನೇಜ್ ಮಲ್ಪರು ಪಂಡ ಇತ್ತ ಒಂಜಿ ಎಮರ್ಜೆನ್ಸಿ ಒಂಜಿರಗೆ ಇಶ್ಯೂ ಬರ್ತುಂಡು ಪಂಡ ಒಂಜಿ ಆಕ್ಸಿಡೆಂಟ್ ಆಂಡ್ ಒಲ್ಪಲ ಪಂಡ ಊರುಡ ಒಲ್ಪಲ ಒಂಜಿ ಆಕ್ಸಿಡೆಂಟ್ ಆಂಡ್ ಆ ಟೈಮುಡು ಒಂಜಿ ಓ ನೆಗೆಟಿವ್ ದ ಪೇಷಂಟ್ ಆಯ್ ಆಯ್ಕೆ ಬ್ಲಡ್ ಸುಮಾರು ಬ್ಲಡ್ ಬ್ಯಾಂಕ್ ಕಾಂಟ್ಯಾಕ್ಟ್ ಮಲ್ಪೇರು ಬ್ಲಡ್ ಬ್ಯಾಂಕ್ ತಿಕ್ಕುಜಿ ಆ ಒಂಜಿ ಬ್ಲಡ್ ಸಮ್ ಬ್ಯಾಡ್ ಲಕ್ ತಿಕ್ಕುಜಿ ಸಮ್ ಟೈಮ್ ಆ ಟೈಮುಡು ಎಂಚ ಇರನ್ ಎಂಚ ಕಾಂಟ್ಯಾಕ್ಟ್ ಮಲ್ಪುನು ಎನ್ನ ನಂಬರ್ ಮಾತ್ರೆಗಳು ಗೊತ್ತುಂಡು ಆಲ್ಮೋಸ್ಟ್ ಬೊಕ್ಕ ನಮ್ಮ ಗ್ರೂಪ್ ಉಡುಲ್ಲ ಅಂಚಾದ ತೊಂದರೆ ಇಜ್ಜಿ ಬೊಕ್ಕ ಊರುಟ್ಲ ಆಕ್ಸಿಡೆಂಟ್ ಆಂಡ ನಂಗೆ ಇಡೀ ರಿಕ್ವೈರ್ಮೆಂಟ್ ಬರ್ಪುಂಡು ಅವೇನು ನಂಗೆ ಅವಳು ಬಿರುವೇರು ಕುಡ್ಲ ಪಂದುಂಡು ಒಂಜಿ ಬೊಕ್ಕ ಒಂಜಿ ಅಭಯಹಸ್ತ ಪಂದುಲ್ಲೇರು ಸಾಲಿಯನು ಶಶಿ ಸಾಲಿಯನ್ ಪಂದು ಅಂಚ ಅಕ್ಲು ಮಸ್ತ್ ಸಪೋರ್ಟ್ ಮಲ್ಪುವೇರು ನಂಗೆ ಅಕ್ಲು ಡೋನರ್ ನಕಲ್ ಹಿಂಗೆ ಕಡಪಿಡುವೇರು ನಮ್ಮ ಅಕ್ಲು ಇನ್ಫಾರ್ಮ್ ಮಲ್ತಂಡ ಬೊಕ್ಕ ಮೂಲ ಎಮರ್ಜೆನ್ಸಿ ಇತ್ತನಂದಾಂಡ ಯಾನ್ ಹಾಸ್ಪಿಟಲ್ ಪಂದೀಪ ಆಲ್ರೆಡಿ ಬ್ಲಡ್ ಡೊನೇಷನ್ ಸೆಂಟರ್ಡ್ ಅಂತೆ ಜಾಸ್ತಿ ರಿಕ್ವೈರ್ಮೆಂಟ್ ಇತ್ತನಂದಾಂಡ ಪನ್ಲೆ ಯಾನ್ ರೇಡಿಯೋಡು ಅನೌನ್ಸ್ ಮಲ್ಪಾವೆ ಹೊರ ಎಂಕ್ ನೆನಪುಂಡು ಯಾನ್ ಹರ್ಷ ಪಂದು ನಮ್ಮ ಊರ್ದಾರೆ ಉಳ್ಳೇರು 89.1 ರೇಡಿಯೋ FM ಅರೆ ಫೋನ್ ಮಲ್ದಿನದಾಗ ಆರು ಅಮೆರಿಕಡ್ ಇತ್ತೇರು ಆರು ಅಲ್ತಿರ್ದ ಅಕಲೆಗೆ ಫೋನ್ ಮಲ್ತದು ಅನೌನ್ಸ್ ಮಲ್ಪಾದೇರು ಓ ನೆಗೆಟಿವ್ ಬೋಡುತ್ತು ನಂಗೆ ಎಮರ್ಜೆನ್ಸಿಗೆ ಅಂದ್ ಅವು ಅರೆಗಳ ಏನು ಮಸ್ತ್ ಸೊಲ್ಮೇಲೆ ಏನು ಸಂದವ ಏನು ಯಾಪಲ ಪನ್ಪೆ ರೇಡಿಯೋ ಚಾನಲ್ ನಂಗೆ ಮಸ್ತ್ ಸಪೋರ್ಟ್ ಮಲ್ತೊಂದು ಉಳ್ಳೇರು ಪಂದು ಅದೇ ಅಂದ್ ಅವೇನು ಏನು ಈ ಸರಿ ಈ ಟೈಮ್ ಉಂಡು ನಮ್ಮ ಅವೇನು ಎನ್ನೋಡಪ್ಪ ಯಾನೊಂಜಿ ಇರೆಗೊಂಜಿ ಕೇನು ಪಂಡ ಇರುತ್ತೆ ಒಂಜಿ ಗಲ್ಫ್ ಇಪ್ಪುವರು ಇರೆಗೊಂಜಿ ಇರ್ನಲೆ ಒಂಜಿ ಪ್ರೊಫೆಷನಲ್ ವರ್ಕ್ ಇಪ್ಪುಂಡು ಬೇಲೆ ಇಪ್ಪುಂಡು ಈ ಬೇಲೆದ ನಡುಟು ಇರೆಗೆ ಇಂಚಿನ ಮತ್ತು ಬೇಲೆ ಮಲ್ಪರಿಗೆ ಒಂತ ಡಿಫಿಕಲ್ಟ್ ಒಂದು ಬರ್ಪುಜ ಒಂತ ಬಂಗ ಇಲ್ಲ ಕಾಪುಜ ಅಂತೆ ಅಂಚೆ ಕ್ವಶನ್ ಬಾರಿ ಎಡ್ಡೆ ಕ್ವಶನ್ ಎನ್ನ ಲೈನ್ ಟ್ರಾನ್ಸ್ಪೋರ್ಟೇಷನ್ ಮೂಲ ಯಾನ್ 93 ಬೈದಿನೇ ಸ್ಟಾರ್ಟ್ ಆತಿನೇ ಎನ್ನ ಟ್ರಾನ್ಸ್ಪೋರ್ಟ್ ಲೈನ್ ಅಂಚಾದ ಜಾಸ್ತಿ ಕೆಲಸ ನಮ್ಮ ಫೋನ್ ಡೇ ಆಪಿನಿ ಓಕೆ ಬೊಕ್ಕ ಕಂಪನಿ ವಿಸಿಟ್ ಮಲ್ಪಾರೆ ಉಪ್ಪುಂಡು ಬಟ್ ಅವು ಟೈಮ್ ನಮ್ಮ ಅಡ್ಜಸ್ಟ್ ಮಲ್ಪ ಬೊಕ್ಕ ನಮ್ಮ ಕ್ಯಾಂಪೇನ್ ಮಲ್ಪುನು ಪೂರ ಸಂಡೇ ಜಾಸ್ತಿ ಆಯ್ತು ವೀಕೆಂಡ್ ಸಾಟರ್ಡೆ ಆಕಲಿ ರಜೆ ಉಂಡು ಸಂಡೇ ನಾವು ಜಾಸ್ತಿ ಮಲ್ಪುವ ಬೊಕ್ಕ ಡ್ಯೂರಿಂಗ್ ರಮದಾನ್ 2-3 ಕ್ಯಾಂಪೇನ್ ನಾವು ಮಲ್ಪುವ ಮಾತೆಲ್ಲ ನಂಗೆ ಸಪೋರ್ಟ್ ಮಲ್ಪುವೇರು ಈಚ್ ಆ್ಯಂಡ್ ಎವ್ರಿ ಇಯರ್ ಮಲ್ಪುವ ಇಂಕಲ್ ಐಟ್ಲ ಮಸ್ತ್ ಸಪೋರ್ಟ್ ಮಲ್ಪುವೇರು ಅಂಚೆ ಅದು ಆತು ಎನ್ನ ಕೆಲ್ಸಗಳು ಐಕ್ಲ ಆತು ತೊಂದರೆ ಇದ ಮುಟ್ಟ ಆತಿಜಿ ನನ್ನ ಆವೊಂದು ಪಂದು ಏನು ಇರೊಂಜಿತ್ತ ಬ್ಲಡ್ ಕ್ಯಾಂಪ್ ಮಲ್ತಾರಿತ್ತೆ ದುಬೈಡ್ ಒಂಜಿ ಆ ಕ್ಯಾಂಪ್ ಒಂಜಿ ಆಲ್ಮೋಸ್ಟ್ 8 ಜನ ಒಂಜಿ ಸಪೋರ್ಟ್ 8 ಜನ ಆಪೇರು ಒಂಜಿ ಕ್ಯಾಂಪ್ ಬ್ಲಡ್ ಕ್ಯಾಂಪ್ ಅಂಚೆ ಎಂಕಲ್ ಗ್ಲೋಬಲ್ ವಿಲೇಜ್ ಮಲ್ಪನಗ ದುಬೈ ಪೊಲೀಸ್ ದಗಲ್ ನೊಟ್ಟುಗು 300-400 ಜನ ಮುಟ್ಟ ಕೊಡ್ತಾ ಡೊನೇಟ್ ಮಲ್ದೇರು ಡಿಫರೆಂಟ್ ನ್ಯಾಷನಾಲಿಟಿ ದಗಲ್ಲ ಬೈದೇರು ಪನ್ನ ಅವ್ಲು ವಿಸಿಟರ್ಸ್ ಉಪ್ಪುವೇರು ಒಂಜೇ ದಿನ ಅಂತ ಅವಳು ವಿಸಿಟರ್ಸ್ ಬತ್ತಿನಾಗಲ್ಲ ನಂಗೆ ಸಪೋರ್ಟ್ ಮಲ್ದೇರು ಬೊಕ್ಕ ನಮ್ಮ ಗ್ರೂಪ್ ದಗಲ್ ಬೈದೇರು ಮಗವೀರ್ ಶಿವೈದ ಬೊಕ್ಕ ಅಕಲ್ನ ದುಬೈ ಪೊಲೀಸ್ ದ ಜನಕ್ಕೂ ಬರ್ತದೆ ಅಂಚ 350-400 ಡೋನರ್ಸ್ ನಕಲ್ ಏನು ಮುಟ್ಟ ಮಲ್ದ 5 ವರ್ಷ ಮಲ್ದ ಬೊಕ್ಕ ಮೂಲು ಇತ್ತ ಮ್ಯಾಂಗ್ ಕೊಂಕಣ್ ಯುವ ಪಂದು ಒಂಜಿ ಗ್ರೂಪ್ ಉಂಡು ಅಕ್ಲ 100+ ಕೊರ್ಪಿನಕ್ಲು ಉಳ್ಳೇರು ಬೊಕ್ಕ ಬಣ್ಸ್ ಯುವ ಇತ್ತೇರು ಅಕ್ಲ 100+ ಕೊರ್ಪೇರು ಬಿಲ್ಲವಾಸ್ ಲಾಂಚೆನಿ ಬೊಕ್ಕ ನಮ್ಮ ಪಾಂಗಲೇಟ್ಸ್ ಬೊಕ್ಕ ರಜಕ ಸುಮಾರು ಅಸೋಸಿಯೇಷನ್ಸ್ ಉಂಟು ಮಾತೆಲ್ಲ ನಂಗೆ ಸಪೋರ್ಟ್ ಮಲ್ದೇರು ಎಡ್ಡೆ ನಂಬರ್ ಡೇ ಬರ್ಪೇರು ಮಿನಿಮಮ್ 50 ಡೋನರ್ಸ್ 50 ಮಿನಿಮಮ್ ಇಸ್ 50 ನಮ್ಮ ಡೋನರ್ಸ್ ದೀಪಿನಿ ಬೊಕ್ಕ ಕಂಪನಿಗೆ ಹೋಟೆಲ್ಸ್ಗೆ ಮತ್ತೆ ಪೊಂಡ ಅಲ್ಪ ಅಜಿಪೋಡ್ದು 100 ಮುಟ್ಟ ತಿಕ್ಕೊಂಡು 100 ಡೋನರ್ಸ್ ತಿಕ್ಕು ಪನ್ನ ಏನೇ ಇರೇಗಿತ್ತ 100 ಡೋನರ್ಸ್ ಬತ್ತಿರಡ ಐಟ್ 20% ರಿಜೆಕ್ಷನ್ ಉಂಡಿ ಇಪ್ಪುಂಡ 20% ರಿಜೆಕ್ಷನ್ ಉಂಡು ಅನ್ನ ಅಕ್ಲು ಊರು ಪೋದುಪ್ಪೇರು ಕೆಲವೇರು ಆಂಟಿಬಯೋಟಿಕ್ ಗೆತ್ತೊಂದುಪ್ಪೇರು ಆಂಟಿಬಯೋಟಿಕ್ ಗೆತ್ತೊಂಡ ಆಫ್ಟರ್ 1 ವೀಕ್ ಮಾತ್ರ ಕೊರ್ರೆ ಆಪಿನ್ ನಂಗೆ ಬ್ಲಡ್ ಮೂಲು ಆಂಟಿಬಯೋಟಿಕ್ ಗೆತ್ತೊಂದು ಉಪ್ಪನ ಕೊರ್ರೆ ಆಪುಚ್ಚು ಬೊಕ್ಕ ಕೆಲವೇರ್ನ BP ಹೈ ಉಪ್ಪು ಉಂಟು ಕೆಲವರನ್ನ BP ಲೋ ಉಪ್ಪುಂಡು ಮೆಡಿಕಲ್ ಇಶ್ಯೂ ಮಾತ್ರ ತೂವೋಡ ಆಪುಂಡು ಅಂಚೆ 20% ಆಲ್ವೇಸ್ ರಿಜೆಕ್ಷನ್ ಉಂಡು ಇತ ಈರೊಂಜಿ ದುಬೈಡ್ ಮಸ್ತ್ ಸಂಘ ಸಂಸ್ಥೆಲ್ ಬರೋಲ್ಲ ಇರೊಂಜಿ ಏತ್ ಸಂಸ್ಥೆ ದೊಟ್ಟುಗು ಇಲ್ಲಾರು ಪಂಡ ಕೋರ್ ಕಮಿಟಿ ಏತ್ ಸಂಸ್ಥೆ ದಟ್ಟಿನೊಟ್ಟುಗು ಮೆಂಬರ್ಶಿಪ್ ಆದಿಲ್ಲ ರೀ ಮೂಲು
ಕರ್ನಾಟಕ ಪರ ಸಂಘೋಲು ಎಲ್ಪೋಡ್ದು ಮಿತ್ತುಂಡು ಅಂದೆ ಎಲ್ಪೋಡ್ದು ಎನ್ಪ ಮುಟ್ಟುಂಡು ಓಕೆ ಮಾತ ಕಮ್ಯುನಿಟಿ ದಾಖಲ ಮಾತ ಕಮ್ಯುನಿಟಿ ಒಂಜೇ ಕಮ್ಯುನಿಟಿ ಅತ್ತು ಮಾತ ಕಮ್ಯುನಿಟಿ ದಾಖಲ ಐಟ್ ಮೇ ಬಿ ಯಾನೊಂಜಿ 10-16 ಅಸೋಸಿಯೇಷನ್ ಯಾನ್ ಉಲ್ಲೆ ಆಕ್ಟಿವ್ ಅದು ಬೊಕ್ಕ ಮಾತೆರ್ಲ ನಮ್ಮ ಪೂಲುಡು ಉಲ್ಲೇರು ಡೋನರ್ಸ್ ಪೂಲುಡು ಮಾತ ಅಸೋಸಿಯೇಷನ್ ಅಂದಕಲ್ಲ ಉಲ್ಲೇರು ಅಕಲ ಮಾತಾ ಫಂಕ್ಷನ್ಗಳ ಯಾನ್ ಅಟೆಂಡ್ ಮಲ್ಪೋಯ್ ನಮ್ಮ ಅದೇ ಬಿಕಾಸ್ ಅಕಲ್ ನಂಗೆ ಸಪೋರ್ಟ್ ಮಲ್ಪೋಯ್ರು ಅದಕ್ಕೆ ನಮ್ಮ ಅಕಲೆ ಸಪೋರ್ಟ್ ಮಲ್ಪೋಡೆ ಆಪುಂಡು ಅಂಚ ಇತ್ತೆ ಬ್ಲಡ್ ಡೊನೇಷನ್ ಮಲ್ಪೇರು ಬ್ಲಡ್ ಡೊನೇಷನ್ ಮಲ್ತುಂಡ ಮಲ್ತಿನ ಆಯ್ಕೆ ದಾದ ಪ್ರಯೋಜನ ಉಂಡು ಒಂದು ಬಾರಿ ಎಡ್ಡೆ ಕ್ವಶನ್ ಒಂದು ಬೋಡುತ್ತುಂಡು ಕ್ವಶನ್ ಬ್ಲಡ್ ಡೊನೇಷನ್ ಮಲ್ಪುನಾಗ ಬ್ಲಡ್ ಏರಿಗೆ ತೊಂಬೆತೆ ಅಯಾಡ್ದು ಜಾಸ್ತಿ ಕ್ರೆಡಿಟ್ ಆಯಾಗ ಉಂಡು ಯಾನತ್ತೆ ಡೊನೇಟ್ ಮಲ್ತೇಡ ಎನ್ನ ಹಾರ್ಟ್ ಡಿಸೀಸ್ ದ ಇಂಚಿನ ತೊಂದರೆ ಉಂಡತೆ ಅವು ಕಡಿಮೆ ಆಪುಂಡು ದಯಗೆ ಏನ್ ಬ್ಲಡ್ ಏನ್ ಕೊರ್ನೆದಾಗ ಎನ್ನ ಬ್ಲಡ್ ತಿಲ್ಪಾಪುಂಡು ಆ ಏತ್ ತೆಲ್ಪು ಉಪ್ಪುಂಡತೆ ಇರ್ನ ಬ್ಲಡ್ ಆ ತೀರಿ ಆಕ್ಟಿವ್ ಉಪ್ಪು ಎನ್ನ ಏಜ್ ಇತ್ತೆ ಯಾನ್ ಎರಡಲ್ಲ ಕೇಂದ್ರ ಅಕಲ್ ಪನ್ಪೇರಿ ಎಂಕ್ ಮೇ ಬಿ 40-45 ಬಂತು ಬಟ್ ಎಂಕೆ ಗೊತ್ತು ಎನ್ನ ಏಜ್ ಏತಂದು ಓಕೆ 10 years 15 years ಕಡಿಮೆ ತೋಜಪೌಂಡು ಇಫ್ ಯು ಆರ್ ಎ ರೆಗ್ಯುಲರ್ ಡೋನರ್ ಓಕೆ ಮಸ್ತ್ ಬಾರಿ ಎಡ್ಡ ಇನ್ಫಾರ್ಮೇಷನ್ ಇಂಗ್ಲಿ ಕೊರಿಯರ್ ಮಾರ ಇದು ಬೊಕ್ಕೊಂಜಿ ವಿಚಾರಕ್ಕೆ ನೋಡು ಮಂಡ ಇರೆಗ್ ಈ ಒಂಜಿ ಫೀಲ್ಡ್ ಒಂಜಿ ಬೇಜಾರು ಕೊರ್ನೆಂಚಿನ ವಿಚಾರದಲ್ಲ ಉಂಡ ಬೇಜಾರು ಕೊರ್ನೆಂಚಿನ ವಿಷಯ ಉಂಡು ಕೆಲವೇರು ಎಂಚಿನ ಬ್ಲಡ್ ಡೊನೇಷನ್ ಕ್ಯಾಂಪೇನ್ ಬುಕ್ ಮಲ್ಪುವೇರು ಲಾಸ್ಟ್ ಮಿನಿಟ್ ಅವೇನು ಕ್ಯಾನ್ಸಲ್ ಮಲ್ಪುವೇರು ಓಕೆ ಅದಾಗ ಅವಳು ದಾಳ ಮಲ್ಪರೆ ಆಪುಜಿ ನಂಗೆ ಅಂದ ಪನ್ನಂಗ ಮೂಲು ದುಬೈಡ್ ಬ್ಲಡ್ ಡೊನೇಷನ್ ಸೆಂಟರ್ಡ್ ದಿನಕ್ಕೂ 150 ಯೂನಿಟ್ಸ್ ಬ್ಲಡ್ ಬೋರ್ಡ್ 150 ಡೋನರ್ನ ಬ್ಲಡ್ ಬೋರ್ಡ್ ಅವು ಬ್ಲಡ್ ಬೋರ್ಡ್ 75 ಯೂನಿಟ್ಸ್ ಬ್ಲಡ್ ಅವು ತಲಸಮಿಯ ಪೇಷಂಟ್ಸ್ ಪೋಪುನು ಓಕೆ ತಲಸಮಿಯ ಪಂಡ ಅಕಲ್ನ ಹಿಮೋಗ್ಲೋಬಿನ್ ಮಸ್ತ್ ಲೋ ಉಪ್ಪುಂಡು 4 5 ಆಜಿ ಎಡ್ಮ ಅಕಲಿಗೆ 10 ದಿನಕ್ಕೊರ ವಾರೋಗೊರ ಬ್ಲಡ್ ಚೇಂಜ್ ಮಲ್ಪೋಡು ಅಕಲ್ ಇಲ್ಲಡು ಉಪ್ಪೇರು ಬಟ್ ಅಡೆ ಬತ್ತದ ಬ್ಲಡ್ ಚೇಂಜ್ ಮಲ್ತು ಪೋಪೇರು ಬೊಕ್ಕ ಅಂಚೆನೆ ಆಕ್ಸಿಡೆಂಟ್ ಬೊಕ್ಕ ನಮ್ಮ ಡೆಲಿವರಿದ ಟೈಮ್ ಮಸ್ತ್ ಬ್ಲೀಡಿಂಗ್ ಆದ ಹಾರ್ಟ್ ಅಟ್ಯಾಕ್ ದಕಲಿಗೆ ಬ್ಲಡ್ ಬೋರ್ಡು ಅಂಚ ಒಟ್ಟು ಬೊಕ್ಕ ಅಜ್ಮಾನ್ ಹಿಡ್ದು ಶಾರ್ಜಾಡ್ದು ರಿಕ್ವೈರ್ಮೆಂಟ್ ಬರ್ಪುಂಡು ಇಡೀಗೆ ದುಬೈಗೆ ಬಿಕಾಸ್ ದುಬೈಡ್ ಪಾಪ್ಯುಲೇಷನ್ ಜಾಸ್ತಿ ಉಂಡು ಮಸ್ತ್ ಡೋನರ್ಸ್ ಉಲ್ಲೇರು ಅಂಚ ಅದು ಇಡೀಗೆ ರಿಕ್ವೈರ್ಮೆಂಟ್ ಜಾಸ್ತಿ ಬರ್ಪುಂಡು ಸೊ ಅದಾಗ ನಮ್ಮ ಐಕಸ್ರಾದು 150 ಯೂನಿಟ್ಸ್ ಬ್ಲಡ್ ಡೈಲಿ ಬೋರ್ಡ್ ಆಪುಂಡು ಬಟ್ ಅವು ಫುಲ್ ಆಪುಂಡು ಅಕಲಿಗೆ ಬಸ್ ಉಂಡು ಎಮರ್ಜೆನ್ಸಿ ಅಕಲ್ ಬಸ್ ಮಾಸ್ಕ್ದವಲು ಇಜಿಂದ ಮೆಟ್ರೋ ಸ್ಟೇಷನ್ ದವಲು ಕೊನೋ ದೀಪೇರು ಅವ್ಲ ಅಕಲಿಗೆ ಬ್ಲಡ್ ತಿಕ್ಕೊಂಡು ಅಂಚ ದಾಲ ತೊಂದರೆ ಇಚ್ಚು ಇರೆಗ್ ಇರ್ನ ಒಂಜಿ ಫ್ಯಾಮಿಲಿ ಪುಂಡು ಇರ್ನ ಫ್ಯಾಮಿಲಿ ಹಿಡ್ದು ಇರೆಗ್ ಎಂತ ಸಪೋರ್ಟಿವ್ ಆದುಂಡು ಇರ್ನ ಒಂಜಿ ಈ ಒಂಜಿ ಬೇಲೆಗ್ ಬ್ಲಡ್ ಡೊನೇಷನ್ ದ ಬೇಲೆಗ್ ಸೋಷಿಯಲ್ ವರ್ಕ್ಗೆ ಇರ್ನ ಫ್ಯಾಮಿಲಿ ಪಂಡ ಇರ್ನ ಲೈಫ್ ಪಾರ್ಟ್ನರ್ ಆವಡ್ ಬೊಕ್ಕ ಇರ್ನ ರಿಲೇಟೆಡ್ ಬ್ರದರ್ಸ್ ಸಿಸ್ಟರ್ಸ್ ಕಸಿನ್ಸ್ ನಕಲ್ ಬರ ಎಂಚ ಇರೆಗ್ ಸಪೋರ್ಟಿವ್ ಆದಿಲ್ಲ ಮಾತೇರ್ಲ ಎನ್ನ ಫ್ಯಾಮಿಲಿ ದಕಲ್ ಮಾತೇರ್ಲ ಇನ್ವಾಲ್ವ್ ಆದಿತ್ತೆ ರೈಟ್ ಇವನ್ ಎನ್ನ ವೈಫ್ ಎನ್ನ ಡಾಟರ್ ಎನ್ನ ಸನ್ ಎಂಕಲ್ನ ಬ್ಲಡ್ ಡೊನೇಷನ್ ಅವನಾಗ ಗ್ಲೋಬಲ್ ವಿಲೇಜ್ ಅವಳು ದುಂಬು ಪೇಪರ್ ಫಿಲ್ ಮಲ್ಪೋಡು ಕ್ವಶನೇರ್ ಪೂರ ಪೇಪರ್ ಫಿಲ್ ಮಲ್ಪುಂಡು ದುಂಬು ಇತ್ತೆ ಡಿಜಿಟಲ್ ಬೈದನ್ ಕ್ವಶನೇರ್ ಐಪ್ಯಾಡ್ ಮಲ್ಪೊಲಿ ಮೊಬೈಲ್ ಮಲ್ಪೊಲಿ ದುಂಬು ಒಂಜಿ 5-10 years ದುಂಬು ಮಾತ ಪೇಪರ್ ಫಿಲ್ ಮಲ್ಪೋಡು ಅವಿನ ಪೂರ ಅಕಲ್ ಮಲ್ಪೇರು ಬೊಕ್ಕ ಎನ್ನ ವೈಫ್ಲ ಎನ್ನೊಟ್ಟಿಗೆ ಡೊನೇಟ್ ಮಲ್ತೊಂದು ಉಳ್ಳೋಲು ಅದು ಮಾತಿರಲ್ಲ ಎನ್ನ ಕಸಿನ್ಸ್ ಆವಡು ಎನ್ನ ಕೋ ಬ್ರದರ್ ಆವಡು ಎನ್ನ ಸಿಸ್ಟರ್ ಇನ್ ಲಾ ಆವಡು ಎನ್ನ ಫ್ರೆಂಡ್ಸ್ನಾಗಲ್ಲ ಆವಡು ಮಾತಿರಲ್ಲ ಎಂಕ್ ಸಪೋರ್ಟ್ ಉಳ್ಳೇರು ಸ್ಪೆಷಲಿ ಎನ್ನ ಮಗುವಿರ್ಸಿ ಈ ಟೀಮ್ ಆಕಲಿ ಎನ್ನ ಬೆರಿ ಬ್ಯಾಕ್ ಬೋನ್ ಆದುಲ್ಲೇರು ಅಂಚನೆ ಮಾತ ಅಸೋಸಿಯೇಷನ್ ದಾಕಲ್ಲ ಸಪೋರ್ಟ್ ಮಲ್ಪೇರು ಅಂಚ ಅದು ಎಡ್ಡೆ ನಡತೊಂದು ಇದೊಂಜಿ ಪರ್ಸನಲ್ ಅದಕ್ಕೇನು ಯಾನಿರೆಗೆ ಈರೋರಿ ಈರೊಂಜಿ ಏತ್ ಸರ್ತಿ ಬ್ಲಡ್ ಡೊನೇಟ್ ಮಲ್ತ್ ಕೊರಿಯರ್ ಒಂಜಿ ಕೌಂಟೇಬಲ್ ಪನ್ಪುಂಡನ್ನ ಅಂಡ ಯಾನು 95-96 ಸುರು ಮಲ್ದೆ ಇತ್ತೆ ಮುಟ್ಟ ಅಪ್ರಾಕ್ಸಿಮೇಟ್ಲಿ ಮೋರ್ ದೆನ್ 50 times ಕೊಡ್ತಾ ಬ್ಲಡ್ 50 times ಅಂದ್ ಯಾನು ರೀಸೆಂಟ್ಲಿ ಒಂಜಿ 5 ವರ್ಷದಿಂಚಿ ವರ್ಷೋಗು 3 ಸರ್ತಿ ಇಜಿನ 4 ಸರ್ತಿ ಕೊರ್ಪಾಯನ್ ಹರೀಶ್ಲ ಯಾನ್ಲ ಹರೀಶ್ ಕೋಡಿ ಪಂಡೇತೆ ಯಾನ್ಲ ಆರ್ಲ ಡಿಸೆಂಬರ್ ರಡ್ಡೆಗೆ ಮುಲ್ತ ನ್ಯಾಷನಲ್ ಡೇ ನಮ್ಮ ಆಗಸ್ಟ್ 15th ನಮ್ಮ ಇಂಡಿಯಾದ ಇಂಡಿಪೆಂಡೆನ್ಸ್ ಡೇ ಅಂಚನೆ ನಮ್ಮ ರಾಜ್ಯೋತ್ಸವ ದಿನ ಜನವರಿ ಅವೆಲ್ಲ ಕೊಡ್ಪ ಅಂಚ ಬೊಕ್ಕ ಅರ್ನ ಬರ್ಡೇಗೆ ಎನ್ನ ಬರ್ಡೇಗೆ ಎಂಕಲ್ ಕೊಡ್ಪ ಬರ್ಡೇ ಸೆಲೆಬ್ರೇಷನ್ ಅರ್ನ ಮಗ್
ಕೆಲವು ಜನ ಉಳ್ಳೇರು ಅಕಲ್ನ ಜೋಕುಲೇನು ಬರ್ಡೇ ಸೆಲೆಬ್ರೇಷನ್ ಮಲ್ಪರ 18th ಬರ್ಡೇ ಸೆಲೆಬ್ರೇಷನ್ ಮಲ್ಪುನೇ ಬ್ಲಡ್ ಡೊನೇಷನ್ ಮಲ್ತದ್ದು ವಿಚ್ ಈಸ್ ವೆರಿ ಮಚ್ ಅಪ್ರಿಷಿಯೇಟೆಡ್. ಸೊ ವಾರಿ ಎಡ್ಡ ಒಂಜಿ ಪಾತ್ರ ಪಂಡದು ಇದು ನಮ್ಮ ಆಡಿಯನ್ಸ್ಲ ಮಸ್ತ್ ಯೂಸ್ಫುಲ್ ಆದನು ಮೇರೆ ಪಂಡ ಇತ್ತ ಪಾತ್ರ ಬೊಕ್ಕೊಂಜಿ ಆನೆ ಇರಕ್ಕೇನ ಐತ ಒಂಜಿ ಬ್ಲಡ್ ಡೊನೇಟ್ ಮಲ್ಪ ಒಂಜಿ ಪೇಷಂಟ್ ಒಂಜಿ ಯಾನಿತ್ತ ಒಂಜಿ ಬ್ಲಡ್ ಡೊನೇಟ್ ಮಲ್ತಂದಂಡ ಒಂಜಿ ಒರಿಯಾರ್ದು 8 ml ಬ್ಲಡ್ ಗೆತ್ತೊನೊಲಿ ಮೂಲ್ಗೆ ತೊಮ್ಮಿನಿ 450 ml ಮಾತ್ರ ಐಟಿರ್ದು ಒಂಜಿ ಕಮ್ಮಿ ಆವಡು ಒಂಜಿ ಹೆಚ್ಚಾವಡು ಇಜ್ಜಿ ಅವು ದುಬೈ ಗವರ್ಮೆಂಟ್ ದ ರೂಲೇ ಉಂಡು 450 ml ಮಾತ್ರ ಎವ್ರಿವನ್ ಮಾತೆರೆಗ್ಲ ಸೊ ಲೇಡೀಸ್ ಅಂಡ್ ಮಾತೆರೆಗ್ಲ ಸೇಮ್ ಮಾತೆರೆಗ್ಲ ಸೇಮ್ ಓಕೆ ಬೊಕ ಐತ ಒಟ್ಟಿಗೆ ಪ್ಲೇಟ್ಲೆಸ್ ಡೋನರ್ಸ್ ಲ ಉಲ್ಲೇರು ಅವು 250 ml ಅವು ಪನ್ನಗ ಬ್ಲಡ್ ಇರ್ನ ಬಾಡಿದ ಇಡೀ ಬ್ಲಡ್ ಗೆತ್ತದ ಅವೇನು ಐಟ್ ಪ್ಲೇಟ್ಲೆಟ್ಸ್ ಸಪರೇಟ್ ಮಲ್ತದ್ದು ಬ್ಲಡ್ ನಮ್ಮ ಬಾಡಿ ಕಡೆ ಬಿಡು ವೆರಿ ಪ್ರೊಸೆಸ್ ವಿಲ್ ಟೇಕ್ 1 hour. ಓಕೆ ಬ್ಲಡ್ ಡೊನೇಷನ್ ಮಲ್ಪನಾಗ ಇರೇಗ 4 minutes ಮಾತ್ರ 4 to 5 minutes ಇರ್ನ ಡ್ಯೂರೇಷನ್ ಬ್ಲಡ್ ಗೆಪ್ಪನ ಒಂದೇ 1 hour 45 minutes 1 hour ತಾಗುನ್ ಪ್ಲೇಟ್ಲೆಟ್ಸ್ ಐಕ್ಲ ನಮ್ಮ ಡೋನರ್ಸ್ ಮಸ್ತ್ ಉಲ್ಲೇರು. ಓಕೆ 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 ಇತ್ತ ಒಂಜಿ ಈ ರೀತಿ ಇನಿ ಒಂಜಿ ಬ್ಲಡ್ ಡೊನೇಟ್ ಮಲ್ತಾರ ಏನಗ ಇನಿ ಬ್ಲಡ್ ಡೊನೇಟ್ ಮಲ್ತದ್ದು ಸೊ ನೆಕ್ಸ್ಟ್ ಇರೇಗ ಬ್ಲಡ್ ಡೊನೇಷನ್ ಏತ್ ದಿನದ ಬೊಕ್ಕ ಮಲ್ಪೋಲಿ ಆಕ್ಚುಲಿ ದುಂಬು ಪನ್ನೊಂದು ಇತ್ತೇರು ಆಜಿ ತಿಂಗಳು ಬೊಕ್ಕ ಕೊರೊಲಿನ್ ಬಂದು ಇತ್ತೆ ದುಬೈ ಗವರ್ಮೆಂಟ್ ಮಲ್ದನ್ ನಂಗೆ 2 ತಿಂಗಳು ಬೊಕ್ಕ ಕೊರೊಲಿನ್ 3 months ಇತ್ತಂದು ಅವೇನು ಇತ್ತೆ 2 ತಿಂಗಳು ಮಲ್ದೇರು ಪನ್ನ 58 days ಇರ್ದು ಬೊಕ್ಕ ಯು ಕ್ಯಾನ್ ಡೊನೇಟ್ ಅ ಬ್ಲಡ್ ಒನ್ ಮೋರ್ ಪಂಡ ಒಂದು ಮಾತ್ರೆಗಳ ಲೇಡೀಸ್ ಜೆಂಟ್ಸ್ ಮಾತ್ರೆ ಸೇಮ್ ಅಪ್ಲೈ ಇದ ಪಂಡ ಇಂಡಿಯನ್ ಬ್ಲಡ್ ಕೊರ್ಪುಂಡ ನಮ್ಮ ಊರುಡು ಮೀನು ಬ್ಲಡ್ ಕೊರ್ಪುಂಡ ಅಲ್ಪ ಏತ್ ಪಂಡ ಸೇಮ್ ಪ್ರೊಸೀಜರ್ ಇಪ್ಪುನ ಸೇಮ್ 450 ml ಇಪ್ಪುಂಡ ಎಂಚ ಏತ್ ಬ್ಲಡ್ ಅವಳು 500 ml ಓಕೆ ಇದು 500 ಇಂಡಿಯಾ 500 ml ಮೂರ್ 450 ml ಅಂಚ ಪಂಡ ಡಿಪೆಂಡ್ಸ್ ಆನ್ ಕಂಟ್ರಿ ದ ಮಿತ್ ಓಕೆ ಓಕೆ ವಾರೆಡ್ ಇನ್ಫಾರ್ಮೇಷನ್ ಕೊರಿಯರ್ ಇಂಕ್ಲಿಗೆ ಸೊ ಬೊಕ್ಕ ಇರೇಗ ಒಂಜಿ ಫೀಲ್ಡ್ ಮಸ್ತ್ ಖುಷಿ ಕೊರ್ನೆ ವಿಚಾರದ ಮಸ್ತ್ ಖುಷಿ ಕೊರ್ನೆ ಪನ್ನ ಕೆಲಸರ್ತಿ ಎಮರ್ಜೆನ್ಸಿ ನಮ್ಮ ಹೆಲ್ಪ್ ಮಲ್ಪತಿ ಅಕಲ್ನ ಪೇರೆಂಟ್ಸ್ ನಂಗೆ ಪನ್ಪೇರು ದೇವರೆಡ್ಡೆ ಮಲ್ಪಡಂತ ಬಂದು ಆಶೀರ್ವಾದ ಬಾರಿ ಮಲ್ಲ ಬ್ಲೆಸ್ಸಿಂಗ್ಸ್ ಉಂಡತೆ ಅವು ಬಾರಿ ಖುಷಿ ಕೊಡ್ತೀನಿ ಅವು ಬಂಡ ಓಪನ್ ಹಾರ್ಟ್ ಅದು ಬರ್ಪ ಐತಾತ್ ಖುಷಿ ಓಲ ಇಜ್ಜಿ ನಂಗೆ ಬಂಡ ಅಕ್ಲಿನ ಬ್ಲೆಸ್ಸಿಂಗ್ ಎಂಚೆ ಪುಂಡ ಬಂಡ ಈರೊಂಜಿ ಎಮರ್ಜೆನ್ಸಿ ಅವರಿಗೆ ಅರ್ಜೆಂಟ್ ಅದಾಗ ಅಕ್ಲಿಗೆ ಒಂಜಿ ಇರೇಡ್ ಒಂಜಿ ಹೆಲ್ಪ್ ಆವಡಿಪುಂಡು ಅಕ್ಲೊಂಜಿ ಆ ಟೈಮ್ ಒಂಜಿ ಮಲ್ಪಿನ ಬ್ಲೆಸ್ಸಿಂಗ್ ಉಂಡತೆ ಅವು ಇರೇಗ ಲೈಫ್ ಲಾಂಗ್ ಅವು ಈವನ್ ಡೋನರ್ಸ್ಲ ಪನ್ಪೇರು ನಂಗೆ ಈ ಒಂಜಿ ಚಾನ್ಸ್ ಕೊರ್ನೇಕಿ ಎಂಕ್ ಇರೇಗ ಮಸ್ತ್ ಥ್ಯಾಂಕ್ಸ್ ಇರೇನು ದೇವರೆಡ್ಡೆ ಮಲ್ಪಡ್ಪಂದು ಎಸ್ ಅಂಚಿನ ಇರೇಗ ನೆನಪು ಮಲ್ಪುಂಡ ಏತ್ ಒಂಜಿ ಪಣೊಲ್ಯ ಏತ್ ಜನ ಇರೇಗ ಅಂಚ ಬ್ಲೆಸ್ ಮಾಡ್ತೀವಿ ಸುಮಾರು ಅವು ಲೆಕ್ಕ ಪನ್ರೆ ಆವಂದಿ ಆತ್ ಪೇರೆಂಟ್ಸ್ ಬೊಕ್ಕ ಆತ್ ಜನಕ್ಕೂ ಮಸ್ತ್ ಹೆಲ್ಪ್ ಮಾಡ್ತೀರಿ ಈವನ್ ಬ್ಲಡ್ ಡೊನೇಷನ್ ಸೆಂಟರ್ ಇಡ್ಲ ಯಾಪಲ ಪನ್ಪೇರು ಬಾಲ ಯು ಆರ್ ಅವರ್ ವೆರಿ ಗುಡ್ ಸಪೋರ್ಟರ್ ಗಾಡ್ ಬ್ಲೆಸ್ ಯು. ಓಕೆ ಯಾನ್ ಇರಾಗ ಒಂಜಿ ಕೇನ ಇತ್ತ ಒಂಜಿ ಆಕ್ಸಿಡೆಂಟ್ ಅಂಡ್ ಸೊ ಆಕ್ಸಿಡೆಂಟೆಡ್ ಸೊ ಬ್ಲಡ್ ಆಗಿ ಮಸ್ತ್ ಪೋತುನ ಆಗಿ ಒಂಜಿ ಡಿಮ್ಯಾಂಡ್ ದ ಬ್ಲಡ್ ಇಪ್ಪು ಆ ಟೈಮ್ ಎಮರ್ಜೆನ್ಸಿ ಆದ ಬಾಲಕೃಷ್ಣ ಸಾಲಿಯನ್ ನೆನಪು ಬರ್ಪುಂಡಕ್ಲಿ ಇರೇನ ಕಾಂಟ್ಯಾಕ್ಟ್ ಮಲ್ತದು ಆಯನ ಜೀವ ಒಂಜಿ ಸೇಫ್ ಆತಿನ ಒಂಜಿ ನಿದರ್ಶನ ಪನ್ಪುನಂದ ಅಂಚಿನ ಉಂಡು ಕೇಸಸ್ ಆ ಪಾಯಿಂಟ್ ನಮ್ಮದು ಆದ ಮಲ್ಪೋಗುತ್ತಂಡೆ ಬ್ಲಡ್ ಡೊನೇಷನ್ ಸೆಂಟರ್ಗೆ ಫೋನ್ ಮಲ್ತು ಪನ್ಪ ಇಂಚಿನ ಪೇಷಂಟ್ ಇಂಚಿನ ಹಾಸ್ಪಿಟಲ್ ಅಡ್ಮಿಟ್ ಆತಂಡು ನಿಖಲ್ ಬ್ಲಡ್ ಸಪ್ಲೈ ಮಲ್ಪಲೆ ಯಾನ್ ಎಂಕಲ್ ರಿಪ್ಲೇಸ್ಮೆಂಟ್ ಮಲ್ಪುವ ಡೋನರ್ ಕಡಪಡ್ತು ವಿದಿನ್ 1 or 2 days ಪನ್ನಗ ಒಂಜಿ 10 ಡೋನರ್ಸ್ ಬೋರ್ಡ್ ಆಪುಂಡು ವರ್ಕಿಂಗ್ ಡೇಸ್ ತಿಕ್ಕು ಜೇರ್ ನಂಗೆ ಕಂಚ ಪನ್ನ ಬೈಯರ್ದ ಬೊಕ್ಕ ಮಾತ್ರ ತಿಕ್ಕು ಸೊ ಅಕಲ್ಡ ಏನ್ ಟೈಮ್ಗೆ ತೊಂಬೆ 24 hours ಅಕಲ್ ಬ್ಲಡ್ ಸಪ್ಲೈ ಮಲ್ಪೇರು ಬೊಕ್ಕ ಮೂಲ ಉಂಡು ಎಮರ್ಜೆನ್ಸಿ ಬ್ಲಡ್ ಅಕಲ್ ಕೊರೋಡಿ ಬ್ಲಡ್ ಡೊನೇಷನ್ ಸೆಂಟರ್ ದಕಲ್ ಅವೇನ್ ರಿಪ್ಲೇಸ್ಮೆಂಟ್ ನಮ ಮಲ್ಪೋಡು ಏರು ಪೇಷಂಟ್ ನ ಪಾರ್ಟಿದಕಲ್ ಅಕಲ್ ನಂಗೆ ಫೋನ್ ಮಲ್ತೇಳಿ ನಮ್ಮ ಅವೇನು ಅರೇಂಜ್ಮೆಂಟ್ ಮಲ್ಪ ಅಂಚ ಬಾಲನ ಈತ ಈರ್ನ ಈತು ಮಾತ ಅಚೀವ್ಮೆಂಟ್ಸ್ ಮಾತ ಉಂಡು ಉನೇನ ಮಾತ ಈರೇನು ಗುರುತಿಸಾದ ದುಬೈಡ ಹೆಲ್ತ್ ಡಿಪಾರ್ಟ್ಮೆಂಟ್ ಅವಡ ಕನ್ನಡ ರಾಜ್ಯ ಸುಮಾರು ಸಂಸ್ಥೆಯಲ್ಲಿ ಇರೇಗ ಅವಾರ್ಡ್ ಪೂರ ಕೊಡ್ತುಂಡು ಸೊ ದಾದ ಬಂದ್ಪಾರಿ ಏತ ಅವಾರ್ಡ್ ಪೂರ ತಿಕ್ಕದಿನ ಒಂಜಿ ಎಂಕಲ್ನ ಆಡಿಯನ್ಸ್ ಬಂದ್ಲಿ ಫಸ್ಟ್ ಆಫ್ ಆಲ್ ಒಂದು ಅಚೀವ್ಮೆಂಟ್ಸ್ ಎನ್ನ ಒಂದು ಪೂರ ಡೋನರ್ಸ್ ನಕಲ್ನ ಸಾಕಾರೋಡು ದಾತೀನಿ ಸೊ ಯಾನ್ ಅಕಲೇ ಡೆಡಿಕೇಟ್ ಮಲ್ಪೆ ಮಾತಾ ಅಚೀವ್ಮೆಂಟ್ ಏನೇ ಇತ್ತು ಎನ್ನ ಏರ್ ಎಂಕ್ ಸನ್ಮಾನ ಮಲ್ದಿರವು ಪೂರ ಡೋನರ್ಸ್ ನಕಲೇ ಸಂದು ಎಂಕತ್ತು ಯಾನ್ ಒಂಜಿ ಎಲ್ಲಿ ಆಯ್ತಾ ಬ್ರಿಡ್ಜ್ ಇಂದ ಬನ್ನೋಲಿ ಆತಿ ಎಲ್ಲಿ ಡೋನರ್ ಕಂತ ಅವ್ಲು ಹಾಸ್ಪಿಟಲ್ ತಾಗವನ ಅಂಚ ಅದೇ ಸೊ ನೋ ಇಜಿ ತುಲೆ ಏತ್ ಮಲ ಡೊನೇಟ್ ಅಕಲ್ ಇರೆ ಬ್ಯಾಕ್ ಸಪೋರ್ಟ್ ಕೊರ್ಪೆ ಅಂಡ ಇರು ಫ್ರಂಟ್ ಬೆಂಚ್ ಇಡಿಪುನ ಇರೆ ಸೊ ಮೇನ್ ಫೋಕಸ್ ಆಪಿನ ಇರು ಅಂಚ ಬನ್ನಿ ದುಬೈದ ಯುವರಾಜನ
ಒಂಜಿ ಸ್ಲೋಗನ್ ಇತ್ತನು, ಮೈ ಬ್ಲಡ್ ಟು ಮೈ ಕಂಟ್ರಿ ಪಂದ್ ಪನ್ನ ಎನ್ನ ನೆತ್ತೇರಿ ಎನ್ನ ದೇಶ ಅವೇನು ನಮ್ಮ ಸಪೋರ್ಟ್ ಮಲ್ದ ಒಂಜಿ ಆಜಿ 7 ವರ್ಷದಿಂಚಿ ಇತ್ತೆಲ್ಲ ಅವೇನೇ ಮಲ್ಪುನು. ಐಕಸ್ ಅದು ದುಬೈ ಗೌರ್ಮೆಂಟ್ ಬೊಕ್ಕ ದುಬೈ ಪೊಲೀಸ್ ಬೊಕ್ಕ ಅಂಚೆನೆ ದುಬೈ ಹೆಲ್ತ್ ಅಕ್ಲು 4-5 ವರ್ಷ ಕಂಟಿನ್ಯೂಸ್ ನಂಗೆ ಅವಾರ್ಡ್ ಕೊಡ್ತೇವೆ ಅಂದ್ ಅಂಚೆನೆ ಪೂರಾ ಸಂಘದಕ್ಕಲ್ಲ ನಮ್ಮ ಕರ್ನಾಟಕ ಪರ ಸಂಘದಕ್ಕಲ್ಲ ಮಾತಿರ್ಲ ಈ ಒಂದು ತುಳುಕೂಟ ಅವಾರ್ಡ್ ತುಳು ಬಾತಿರ್ಗ ತುಳು ಒರಿಪಾಗ ಅಂಚೆನೆ ಬಣ್ಸಿವೈ ಬಿಲ್ಲವಾಸ್ ಮಾತಿರ್ಲ ಮಾತಾ ಅಸೋಸಿಯೇಷನ್ದಕ್ಕಲ್ಲ ನಂಗೆ ಸನ್ಮಾನ ಮಲ್ದೇರು ಸಪೋರ್ಟ್ ಮಲ್ದೇರು ಅಂದ್ ಅಂಚೆನೆ ಬೊಕ್ಕ ಮೊರಣಿ ರೀಸೆಂಟ್ಲಿ ಗಲ್ಫ್ ಕನ್ನಡಿಗದಕ್ಕಲು ಕನ್ನಡ ರತ್ನ ಬಂದು ಕೊರಿಯರು ಅಂಚೆನೆ ಕರ್ನಾಟಕ ಸಂಘ ದುಬೈದಕ್ಕಲು ರಾಜ್ಯೋತ್ಸವ ಪ್ರಶಸ್ತಿ ಕೊರಿಯರು ಮಾತಾ ಒಂದೇನು ನಮ್ಮ ಅಕಲಿಗೆ ಡೆಡಿಕೇಟ್ ಮಲ್ಪುವ ನಮ್ಮ ಸಪೋರ್ಟರ್ಸ್ಗೆ ಬ್ಲಡ್ ಡೋನರ್ಸ್ ನಮ್ಮ ಅಕಲಿ ಇತ್ತಿನೇಟರ್ಸ್ ಅದು ಯಾನು ಇನಿ ಮೂಲ ಕೊಲ್ದೆ ಅಕಲಿಗೆ ಸೊಲ್ಮೇಲೆ ಮಾತೆರೆಗಲ ಇಂಚೆನೆ ಜೀವ ಒರಿತೊಂದು ಪುಗ ಮಾತಿರ್ಲ. ಓಕೆ ಇತ್ತೆ ನೆಕ್ಸ್ಟ್ ಅಪ್ಕಮಿಂಗ್ ನಮಕ್ ವರ್ಲ್ಡ್ ಬ್ಲಡ್ ಡೇ ಬರ್ಪುಂಡು June 14th. ಸೊ ಆನಿದಲ್ಲ ನಿಖಿಲ್ನ ಸೆಲೆಬ್ರೇಷನ್ ಬ್ಲಡ್ ಕ್ಯಾಂಪ್ ದಲ್ಲ ಮಲ್ದಾರ ಮಲ್ಪನ ಪ್ಲಾನ್ ಮೀನು ಉಂಡ ಎಲ್ಲಂಜಿ ಆನಿ ನಮ್ಮ ಒಂಜಿ ಗ್ರೂಪ್ ಮಲ್ಪೋ ಅವಳು ಬ್ಲಡ್ ಡೊನೇಷನ್ ಯಾಪಲ ವರ್ಷಲ ಮಲ್ಪೋ ನಮ್ಮ June 14th ಕೆಲವು ಸರ್ತಿ ಅವು ಸಾಟರ್ಡೇ ಇಂದ ಸಾಟರ್ಡೇ ಬತ್ತನಂದ ಮಲ್ಪಾರೆ ಆಪುಜಿ ಅವಕ್ಕೆ ನೆಕ್ಸ್ಟ್ ಡೇ ಮಲ್ಪೋ ಅಂಚೆ ಈ ಸರ್ತಿ ಅವು 14 ಬೈದಂದು ವೀಕ್ ಡೇಸ್ ಡೇ. ಸೊ ಆನೆ ಮಲ್ಪೋ ನಮ್ಮ ಅದಕ್ಕೆ ಏರೇರು ಇಂಟ್ರೆಸ್ಟ್ ಉಳ್ಳ ಮಾತೆಲ್ಲ ಬರೋಡು ಪಂದು ರಿಕ್ವೆಸ್ಟ್ ಮಲ್ಪೋಯನು ಬ್ಲಡ್ ಡೋನರ್ಸ್ ಡೇ, ವರ್ಲ್ಡ್ ಬ್ಲಡ್ ಡೋನರ್ಸ್ ಡೇ. wherever you are, donate blood, please. Yes. Save life. Olpa location ಬನ್ನಿ ಜಡ್ಡಾ ಫುಡ್ ಬ್ಲಡ್ ಡೊನೇಷನ್ ಸೆಂಟರ್ ದುಮ್ಮು ಲತೀಫಾ ಹಾಸ್ಪಿಟಲ್ ಇತ್ತಂಡು ಇತ್ತೆ ಲತೀಫಾ ಹಾಸ್ಪಿಟಲ್ ಹಿಡ್ದು ಬಿಫೋರ್ ಉಂಡು ವೆನ್ ಯು ಆರ್ ಕಮಿಂಗ್ ಫ್ರಮ್ ಅಲೈನ್ ಅವು ದುಬೈ ಹೆಲ್ತ್ ಹೆಡ್ ಕ್ವಾರ್ಟರ್ಸ್ದ ಒಟ್ಟಿಗೆ ಉಂಡು ಮಾತೆಲ್ಲ ಗೊತ್ತುಂಡು ಆಲ್ಮೋಸ್ಟು ಮಾತಾ ಅಸೋಸಿಯೇಷನ್ದಕ್ಕೆಲ್ಲ ಅಡೆ ಬರಂದು ಉಪ್ಪುವರು. ಸೊ ಆಪುಂಡು 14th ಜೂನ್ಗೂ ಮಾತೆಲ್ಲ ಬಲ್ಲೆ ಬೊಕ 22nd ಜೂನ್ಗೂ 22nd ಮೇಕ್ ಪ್ರವೀಣರ್ನ ಹೋಟೆಲ್ ಉಂಡು ಗೀಸಸ್ಡ್ ಫಾರ್ಚೂನ್ ಪ್ಲಾಜಾ ಅವ್ರನ್ನ ಮಮ್ಮಿ ಡ್ಯಾಡಿನ ಆ್ಯನಿವರ್ಸರಿಗೆ ಮ್ಯಾರೇಜ್ ಆ್ಯನಿವರ್ಸರಿಗೆ ಹಾಕಲು ಅವ್ರು ಮಲ್ತೊಂದುಲ್ಲೇರು ಆಲ್ಮೋಸ್ಟ್ 12-13 years ಹಿಡ್ದಿಂಚಿ ಅವಲ್ಲ ಜಾಯಿನ್ ಆಗಲಿ 1 ಗಂಟೆ ಹಿಡ್ದು 2 ಗಂಟೆ ಮುಟ್ಟ ಅವಳು ಉಲ್ಲ ನಮ್ಮ ಅಡೆ ಬತ್ತದಿಲ್ಲ ಡೊನೇಟ್ ಮಲ್ಪೊಲಿ ಪ್ಲೀಸ್. ಮಾತೆರ್ಲ ದುಬೈ ಡಿತ್ತಿನಾಕಲು ಪ್ರತಿ ಒರಿಲ ಒಂಜಿ ದಿನ ಫ್ರೀ ಮಲ್ತೊಂದು ಬ್ಲಡ್ ಡೊನೇಷನ್ ಮಲ್ಪಲೆ ನಮಲ ಒಂಜಿ ಜೀವ ಒರಿಪಾವನ ಮಕ್ಕಳನ್ನ ಈ ಮಲ್ಪನ ಕಾರ್ಯೋಡು ನಮಲ ಒಂಜಿ ಭಾಗ್ಯಾಕ. ಥ್ಯಾಂಕ್ ಯು ಸೋ ಮಚ್ ಬಾಲಕೃಷ್ಣ ಸಾಲಿಯನ್ರೆ ಎಂಗ್ಲನೊಟ್ಟು ಈತ್ ಪೊರ್ತು ಕುಲ್ದು ಬಾತೇರಿಯಾರು ಇರ್ನ ಒಂಜಿ ಬ್ಯುಸಿ ಶೆಡ್ಯೂಲು ಪನ ಇನ್ನಿಲ ಇರೆಗ್ ಒಂಜಿ ಮೀಟಿಂಗ್ ಇತ್ತಂದು ಬಸವಸೆ ಜಯಂತಿ ಪನ್ಪಿನ ಒಂಜಿ ಮೀಟಿಂಗ್ ಇಡ್ಲ ಇತ್ತಾರೆ ಐತ ಮಧ್ಯೋಡು ಫ್ರೀ ಮಲ್ತೊಂದು ಎಂಕಲ್ ಒಂಜಿ ಪಾಡ್ಕಾಸ್ಟ್ಗೆ ಬತ್ತಿನೈಕ್ ಒನ್ಸ್ ಅಗೇನ್ ಥ್ಯಾಂಕ್ ಯು ಸೋ ಮಚ್ ಇರೆಗ್ ಇರ್ನ ಸಪೋರ್ಟು ನನ್ನ ದುಂಬುಗ್ಲ ಇರ್ನ ಇಂಚಿನ ಅಚೀವ್ಮೆಂಟ್ಸ್ ಕಂಟಿನ್ಯೂ ಆವಡು ಇರೆಗೆ ಇಂಟರ್ನ್ಯಾಷನಲ್ ಅವಾರ್ಡ್ ತಿಕ್ಕನ ಒಂಜಿ ದಿನ ಆಯ್ನತ್ತು ಬೇಗ ಬರಡು ಪಂಡದು ಎಂಕ್ಲೊಂಜಿ ಆಶಯ ಬೊಕ್ಕೊಂಜಿ ಇರೆಗೆ ಎಂಚ ಫೀಲ್ ಆಂಡ್ ಈ ಒಂಜಿ ಪಾಡ್ಕಾಸ್ಟ್ ಅಕ್ಷಯ್ ಇರೆಗೆ ಬೊಕ್ಕ ಇರ್ನ ಟೀಮಿಗೆ ಫಸ್ಟ್ ಆಫ್ ಆಲ್ ಥ್ಯಾಂಕ್ಸ್ ಏನನ್ನು ಲೆತ್ತದು ಮೂಲು ಯಾನೊಂದು ಫಸ್ಟ್ ಟೈಮ್ ಇಂಚ ಯಾನು ಜಾಸ್ತಿ ಯಾನು ಇಂಟರ್ವ್ಯೂ ಮತ್ತು ಕೊರ್ಪುಜಿ ಯಾನು ಮಾತೆಲ್ಲ ಗೊತ್ತು ನಮ್ಮ ಎಡ್ಡೆ ಕೆಲಸ ಮಲ್ಪು ನಂಗೆ ಮನಸ್ಸು ಸಮಾಧಾನ ಮಾಡ್ಪಂದು ಆತಿ ಬೊಕ್ಕ ಒಂತ ಅವೇರ್ನೆಸ್ ಬೋರ್ಡ್ ಐಕಸ್ರಾದು ನಿಖಿಲ್ ಲೆಪ್ಪನಾಗ ಬರೋಡು ಆಪುಂಡು ಅಂಚ ಒಂದು ಫಸ್ಟ್ ಟೈಮ್ ಮಲ್ದೀನಿ ಭಾರಿ ಎಡ್ಡೆ ಹ್ಯಾಂಡ್ ಮಾತ ನಿನ್ನ ಕವರ್ ಮಲ್ತಾರೆ ಇರು ಬೊಕ್ಕ ಎನ್ನ ಡೋನರ್ಸ್ನ ಕಲೆಗೆ ಒಂಜಿ ಥ್ಯಾಂಕ್ಸ್ ಪಂಡ್ರೆಗೆ ಹೆಂಗೆ ಒಂಜಿ ಚಾನ್ಸ್ ಕೊರಿಯಾರು ಇರು ಅದಕ್ಕೆ ಇರೆಗೆ ಮಸ್ತ್ ಸೊಲ್ಮೇಲೆ ಇರ್ನ ಟೀಮ್ಗಳ ಥ್ಯಾಂಕ್ಸ್ ಅಂಚ ಮಾತ ಡೋನರ್ಸ್ನ ಕಲೆಗಳ ಮಾತ ಅಸೋಸಿಯೇಷನ್ಸ್ ಮಾತ ಹೋಟೆಲ್ಸ್ ಅಂಚೆನೆ ಡ್ರೈವಿಂಗ್ ಸ್ಕೂಲ್ ಅವಾರ್ಡ್ ಹೋಟೆಲ್ಸ್ ಅವಾರ್ಡ್ ಯೋಗಾ ಟೀಮ್ಸ್ ಅವಾರ್ಡ್ ಮಾತೆರೆಗಳ ಥ್ಯಾಂಕ್ಸ್. ನಮ್ಮ ಇಂಚನೆ ಸೇವ್ ಮಲ್ತೊಂದು ಉಪ್ಪುಗ ವೇರ್ ಎವರ್ ಯು ಆರ್ ಟ್ರೈ ಟು ಡೊನೇಟ್ ಬ್ಲಡ್ ಒನ್ಸ್ ಇನ್ ಎ ಇಯರ್ ಆರ್ ಒನ್ಸ್ ಇನ್ ಎ 6 months ಪ್ಲೀಸ್. ಥ್ಯಾಂಕ್ ಯು. ಈತ್ ಪೊರ್ತು ಎಂಕಲ್ನೊಟ್ಟಿಗೂ ಮಸ್ತ್ ಇನ್ಫಾರ್ಮೇಷನ್ಸ್ ಶೇರ್ ಮಲ್ತಾರೆ. ಸೊ ಆ ಲೆಕ್ಕೋಡು ಎಂಕಲ್ನ ಟೀಮ್ದ ಲೆಕ್ಕೋಡು ಎಂಕಲ್ನ ಟೀಮ್ದಾನೆ ಒಂಜಿ ಆರ್ಟಿಸ್ಟ್ ಶ್ರವಣ್ ಪಂಡ್ದು ಬೆಳ್ತಂಗಡಿದಾರು. ಸೊ ಇರಗೊಂಜಿ ಗಿಫ್ಟ್ನ ಒಂಜಿ ಪ್ರೊವೈಡ್ ಮಲ್ದೇರು ಊರುಡ್ದು. ಸೊ ಪ್ಲೀಸ್ ಮಸ್ತ್ ಥ್ಯಾಂಕ್ಸ್ ಅನ್ಬಾಕ್ಸ್ ಮಲ್ಪಲೆ ಇರ ಅನ್ಬಾಕ್ಸ್ ಮಲ್ಬೋದು ಆರು ಅಟ್ಲ ಒಂಜಿ ತಿಂಗಳ ಪ್ರಯತ್ನ ಆರ್ನ ಲಾಸ್ಟ್ ಎಂಕ್ಲು ಊರುಡ್ದು ತರ್ಪಾಡ್ ನಿಂಕ್ಲು ಊರುಡ್ದು ಕನ್ಪಾಯಿ ಫುಲ್ ಓಪನ್ ಅಂದು ಫುಲ್
ಅವಾರ್ಡ್ಸ್ ಅವಡು ತೆಗೆದು ನಾಂಡ ಇಂಚಿನ ತೆಗೆದಿಜಿ ಭಾರಿ ಎಡ್ಡೆಂಡು ಥ್ಯಾಂಕ್ಸ್ ಮಸ್ತ್ ಅರ್ನ ಪುದರಿನೇ ಬಂಡಾರಿ ಶ್ರವಣ್ ಇರೇಗ ಮಸ್ತ್ ಥ್ಯಾಂಕ್ಸ್ ಇರ್ಲ ಓಲು ಊರುಡುಲ್ಲಾರ್ದ ಜೋಡಿ ಇರು ಒಂತೆ ಇರ್ನ ಫ್ರೆಂಡ್ಸ್ನಗಲಿಗೆ ಇರ್ನ ಸರೌಂಡಿಂಗ್ಸ್ ಇತ್ತಿನಾಗ ಫ್ರೆಂಡ್ಸ್ನಗಲಿಗೆ ಮಾತೆರೆಗ್ಲ ಬ್ಲಡ್ ಡೊನೇಷನ್ ಮಲ್ಪರೆ ಎನ್ಕರೇಜ್ ಮಲ್ಪಲೆ ಅವೇ ಥ್ಯಾಂಕ್ ಯು ಮಸ್ತ್ ಸೊಲ್ಮೇಲೆ ಮಾತೆರೆಗ್ಲ ಥ್ಯಾಂಕ್ ಯು ವೆರಿ ಗುಡ್ ಓಕೆ ಥ್ಯಾಂಕ್ ಯು ಸೋ ಮಚ್ ಬಾಲಣ್ಣ ಇನಿತ ಎಂಕಲ್ನ ಈ ಪಾಡ್ಕಾಸ್ಟ್ನ ಎಂಡ್ ಮಲ್ತೊಂದುಲ್ಲ ನಿಕ್ಲೆಗ್ ಈ ಪಾಡ್ಕಾಸ್ಟ್ ಇಷ್ಟ ಆದಿತ್ತಂಡ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚೆನೆ ಬ್ಲಡ್ ಡೊನೇಷನ್ದ ಮಿತ್ ಅವೇರ್ನೆಸ್ ಗೆತ್ತೊನ್ಲೆ ಮಾತೆರೆಗ್ಲ ಅಂತ ಈ ವಿಚಾರಡು ಅಂತ ತೆರಿಪಾಲೆ ಥ್ಯಾಂಕ್ ಯು ಸೋ ಮಚ್.